ಪಾತ್ರೆಗಳು ಸೊಲ್ಮೇಲು ಪಟ್ಟಾಂಗದ ಕಟ್ಟೆಗೆ ನಿಕಲೇನು ಮಾತಿರಲ್ಲ ಮೋಕೆಡಿಯೋದು ಕ್ರೊಂದಲೆ ಬಂದುಲೆ ಲೋಕದ ಕಣ್ಣು ತುಳುವ ಮಣ್ಣದ ನೆಲಮೂಲದ ಸಂಸ್ಕೃತಿದ ಅತನಡ ಬದುಕದ ಒಂಜಿ ಭಾಗ ಅದುಪ್ಪನವು ಈ ನೆಲತ್ತ ಕಂಬುಲ ಪಂಪಿನವು ನಮ್ಮ ಈ ನೆಲತ್ತ ಉಸುಲಾದುಪ್ಪನಂಚಿತ್ತಿನ ಕೃಷಿ ಬದುಕದ ಒಂಜಿ ಮರ್ಗಿಲ್ದ ಗೊಬ್ಬುಂದು ನಮ್ಮ ಆಲೋಚನೆ ಮಲ್ತಿನಂದಾಂಡಲ ಒಂದು ಖಾಲಿ ಒಂಜಿ ಗೊಬ್ಬು ಮಾತ್ರ ನನ್ನ ಬೆನ್ನಿದ ಬದುಕಿಗೆ ಒಡಕ ಕೊಡದು ಕಿದೆಟ್ಟಿ ತಿರ್ಚಿನ ಆ ಗೋನೆರ್ಲೇನು ಗಿಡಪನಂಚಿತ್ತಿನ ಒಂಜಿ ಪಂಥ ಮಾತ್ರ ನೆತ್ತ ಪಿರೋಡು ಒಂಜಾತ ಕಡೆಟ ಆರಾಧನೆದ ಪರಂಪರೆಲ ಉಂಡು ದೈವಾರಾಧನೆ ಅತ್ತಂದಾಂಡ ಎರುಬಂಟ ನಂಚಿತ್ತಿನ ಆರಾಧನೆಲ ಈ ಕಂಬುಲದ ಪಿರೋಡು ಉಂಡು ಆತ ಮಾತ್ರ ಅತ್ತಂದೆ ಕಂಬುಲ ಪಂಪಿನವು ಇನಿಕೊಡ್ದ ಒಂಜಿ ಕಲಾ ಅತ್ತು ಶತಮಾನದ ಇತಿಹಾಸಲ ಉಂಡು ಕಾಲದ ಪಾಡಿಗೆ ಎಂಚಿನ ಮಾತು ಎತ್ತುವಾಸಲ ಅವಡ ಅವನು ಪೂರ ಮಲ್ತೊಂದು ಇನಿಕ್ಲ ಕಂಬುಲ ಪಂಪಿನ ಒರಿದನು ಮಾತ್ರ ಅತ್ತು ದುಂಬುರ್ದಲ ಹೆಚ್ಚ ಇಡೀ ಲೋಕದ ಒಂಜಿ ಗೇನೋನು ಒಯ್ತೊಂದುಂಡು ಬೇತೆ ಬೇತೆ ದೇಶದ ಜನಕುಲು ಕಂಬುಲ ತೋರೆ ಬರೊಂದುಲೇರು ಈ ವಿಚಾರ ದುಂಬುಡ್ದೇವು ನೀತ ಪಟ್ಟಂಗದ ಕಟ್ಟಿ ನಮ್ಮ ಪಾತ್ರ ಕತೆ ಮಲ್ಪರಲ್ಲ ಕಂಬುಲದ ದುಂಬು ಪಿರೋದ ಕಥೆದಾದ ಇನ್ನು ಆ ರೀತಿ ಕಂಬುಲ ನಡ್ತೊಂದು ದುಂಬು ಎಂಚೈತು ಪೂರ ಕಾಯಿ ಕಡೆಯವರಲ್ಲ ಏಪದ ಲೆಕ್ಕನೆ ನಿಕಲೆಗೆ ಬೋಡ್ತಿನಾಥ ಮಾಹಿತಿಯನ್ನು ಓದಾಗದು ಕೊರ್ರೆ ತುಳುನಾಡದವರ ವಿದ್ವಾಂಸರ ನಿಂಚಿನ ಡಾಕ್ಟರ್ ವೈಎನ್ ಶೆಟ್ರುಲೇರು ಅಂಚನೆ ಬಂದಲೆ ಇನಿ ನಮ್ಮ ಕೋಡೆ ಬಕ್ಕ ಇನಿ ಐಕಳದ ಕಾಂತಾಬಾರೆ ಬೂದಾಬಾರೆ ಕಂಬುಲ ನಡತಿನೆಂತುಯ್ಯ ಎಲ್ಲಂಜಿದ ಶನಿವಾರ ಐತಾರ ನಡಪರಪನವು ಕಂಬುಲ ನಮ್ಮ ಕುಡ್ಲ ಪೇಂಟದ ಕೈತಳ್ಳುಪುನಂಚಿತ್ತಿನ ಜೆಪ್ಪಿನ ಮಗುರದ ಜಯ ವಿಜಯ ಜೋಡು ಕರೆ ಕಂಬಳ ಆ ಒಂಜಿ ಕಂಬಳ ಸಮಿತಿದ ಕಾರ್ಯಾಧ್ಯಕ್ಷರ ನಂಚಿತ್ತಿನ ಬಿ ಸಕೀನ್ ಶೆಟ್ರು ನಮ್ಮೊಟ್ಟಿಗೆ ವಿಶೇಷವಾದ ಭಿನ್ನಾದಿಗಳು ರೆಡ್ಡು ಜನನ ನಿಕಲ ಮಾತಿರ ಪರವಾದ ಮೊಕೆಡು ಎದಕ್ಕೊಂದಲ್ಲ ಪಟ್ಟಾಂಗ ಒಂದು ನಿಕುಲು ಪಾತೆರಪ್ಪು ನಂಚಿತ್ತಿನ ಕಟ್ಟೆ ಲೆಪ್ಪು ಕೊರ್ಲೆ ಅಶ್ಪತ್ತ ಮೂಜ ಅಶ್ಪತ್ತೆರಡು 32 ಲೆಪ್ಪು ಕೊರ್ದು ಪಟ್ಟಾಂಗ ಪಾಡ್ಲೆ ಒಂಜಾತಿ ವಿಚಾರ ತಿರಿದಿನ ನಮ್ಮೊಟ್ಟು ಪಟ್ಟೊಂದು ಲೆಪ್ಪನ ನಂಚಿತ್ತಿನ ಪಾತೆರನ್ನು ಪನೊಂದು ಡಾಕ್ಟ್ರೆ ಕಂಬುಲ ಇರುತ್ತೆ ಕಂಬಳ ಅಂತ ಬರೀತಿದ್ದಾರೆ ಕಂಬುಲ ಒಂದು ತುಳು ಶಬ್ದ ಈ ಕಂಬುಲ ಪನ್ಪುನ ಶಬ್ದದ ಮೂಲನು ಭಾಷಾ ತಜ್ಞರೇನು ಬಂದ್ಪೇರು ಬಂದಾಗ ಕಂಪಕಲ ಕೆಸರದ ಕಂಡೊಡ್ದು ಬೈದಿನಂಚ ಉತ್ಪತ್ತಿ ಆತಿನಂಚಿನ ಶಬ್ದ ಅವು ನಂಗೆ ಸಮೀಕರಿಸಾಗಿ ಸುಗ್ಗಿದ ಎಣೆಲ್ ಕರಿದು ಸುಗ್ಗಿದ ಬೆನ್ನಿ ಆನಾಗ ಕಂಡವನು ಹದ ಮಲ್ತದು ಈ ಎರುಗಿಡಪ್ಪುನಂಚಿನ ಓ ಗೊಬ್ಬುಂಡು ಈ ತುಳುನಾಡು ಈ ಗೊಬ್ಬುಗಿಲ ಆರಾಧನೆಗಳ ನೇರವಾದಿತ್ತಿನ ಸಂಪರ್ಕ ಉಂಡು ಅವು ದಾಯಿಗೆ ಬಂದಾಗ ಮುಲ್ಪದ ಗೊಬ್ಬುಲೇಡು ನಮ್ಮ ಚೆಂಡುಗುರು ಈ ಫುಟ್ಬಾಲ್ ಶುರುವಾತಿನಿ ಒಬ್ಬ ಒಂಜಿ ದೇಶಡು ಪನ್ಪೇರು ನಮ್ಮ ಟೈರ್ ದುಂಬೆ ಫುಟ್ಬಾಲ್ ಶುರುವಾನಿ ನಮ್ಮ ದೇವಸ್ಥಾನದ ಅಂಗಣ ಅವು ಉರುಳ್ಳ ವಿಶೇಷವಾದ ಪುರಳ್ಳಿ ನಡಪನಂಚಿನ ವರ್ಮ ದಿನತ್ತ ಚೆಂಡು ಅವೇಲಕ ಈ ಕಂಬುಲಗಳ ಬೇತೆ ಬೇತೆ ರೀತಿದ ಕಂಬುಲನ್ನು ನಮ್ಮ ಹಿರಿಯರ್ ನಾಗಲು ಪಣಂದು ಬೈದರು ಆಯ್ತಾ ವಿಧಾನಲ ಬೇತೆ ಇಪ್ಪುಂಡು ಒಂಜಿ ಕುದಿ ಕಂಬುಲ ಅಂದುಂಟು ಅವು ಒಂಜಿ ತಿಂಗಳು ಕುದಿ ಪಾಡ್ದು ನಡಪನಂಚಿನ ಕಂಬುಲ ಅಂಚ ಅರಸು ಕಂಬುಲ ಅಂದುಂಟು ಅರಸು ಪಟ್ಟತ್ತಿನಂಚಿನ ಜಾಗ ನಡಪನಂಚಿನ ಕಂಬುಳ ದೇವರ ಕಂಬುಳ ದೇವಸ್ಥಾನಕ್ಕೆ ಸಂಬಂಧಪಟ್ಟದಿನಂಚಿನ ಒಂದು ಕಂಬುಳ ವಿಶೇಷವಾದ ನಮ್ಮ ಕುಡ್ಲಾಡು ಇತ್ತಿನಂಚಿನ ಕದಿರಿ ನಡಪನಂಚಿನ ಕದಿರಿ ಕಂಬುಳ ಅವೆಲ್ಲ ಬಡಕಾಯಿಡನಂಚಿನ ಜನ್ನದೇವರನ್ನ ಸೇರ್ಕಾಡಿದ ಜನ್ನದೇವರ ಕಂಬಳ ವಂಡಾರದ ಕಂಬಳ ಅಂಚ ಮೂಜಿ ವಿಧಾನದ ಕಂಬುಲ ನಡತಂಡ ಇದು ವಿಶೇಷವಾದ ಅವೇನು ಕರೆ ಕಡ್ತದು ಕರೆ ಮಲ್ತದು ಮಲ್ಪನಂಚಿನ ಇತ್ಯದ ಕಂಬುಳದ ಕರೆಕ್ಲೆ ನಮ್ಮ ನಮ್ಮ ಪೂಕರೆ ಕಂಬುಲ ಪೂಕರೆ ಹೆಚ್ಚಿನ ಕಂಬುಳದ ಕಣ್ಣೊಲೆಡು ಪೂಕರೆ ವೈಪುನಂಚಿನ ಕ್ರಮ ಉಂಡು ಅವೇ ನಮ್ಮ ಬಡಕಾಯಿ ಪೊಂಡಂದಾಂಡ ಅವರು ಈ ಕಂಬುಲದ ಒಂದೇ ಪೂಕರ ವೈಪೂಜರು ಅಕಲ್ನ ಬೇತೆ ರೀತಿದ ಆದಿತ್ತಿನ ಈ ವೈತೊಂದು ಪೋದು ಕಂಡದ ನಡು ದೀಪನಂಚಿನ ಪೂಕರ ಎತ್ತಾವ ಕೆಲವು ಕಡೆ ಮಂಜೊಟ್ಟಿದ ಬರೀಟೆ ಪೂಕರ ವೈಪನ ಉಂಡು ಕಂಬುಳ ಕರೆ ನಡೆದ ಕಂಡದ ನಡುಟು ಪೂಕರ ವೈಪನಂಚಿನ ಕ್ರಮ ಉಂಡು ಈ ಬಡಕಾಯಿ ಮರ್ಗಿಲಿ ನಡಪನ ಕಂಬುಲಾಲ ತೆನಕಾಯಿ ನಡಪನಂಚಿನ ಕಂಬುಲಾಲ ಮತ್ತೆ ವ್ಯತ್ಯಾಸ ಉಂಡಾತು ಖಂಡಿತ ನಮ್ಮ ಸಕಿನ್ ಶೆಟ್ರುಲ್ಲೇರೆ ಕಂಬುಳದ ಎರುಳೇನು ತಾಂಕು ನೆಂಚ ಕಂಬುಳ ಎಂಚ ನಡಪಾಡು ನೆತ್ತ ಬಗ್ಗೆ ವಿಶೇಷ ಮಾಹಿತಿ ಆರನ ಕೈಟು ಉಂಡು ನಮಸ್ತೆ ಬರ್ಪಿ ವಾರ ಶನಿವಾರ ಐತಾರ ಎಂಗಲ ಕಂಬಳ 15 ವರ್ಷದ ಕಂಬಳ ಕುಡ್ಲದ ಸಿಟಿ ಟ್ಯಾಪಿನ ರಡ್ಡು ಕಂಬಳ ಒಂಜಿ ಕಂಬಳ ಹೆಂಗಲ್ಲ ಸಾಧಾರಣ
15 ವರ್ಷ నుంచి ಕಂಬಳ ಅಂತಂದಲ್ಲ ನೇತ್ರಾವತಿ ನದಿತ ಪಕ್ಕಡೆ ಈ ಕಂಬಳ ಒಂದೊಂದು ಜಿಲ್ಲೆ ಕಂಬಳಾಡ ಇಂಗಳ ವಿಶೇಷವಾದ ಪಂಡಗಳು 1 ವರ್ಷ 21 ಗಂಟೆ ಕಂಬಳನ ಮುಗಿತದ ಇರ ಪಾತಿರ ದೊಡ್ಡ ಮಾತಿರ್ನ ಒಂಜಿ ದೂರೊಂದು ಬನ್ಪಿಲ್ಲ ಕಲೇಜಿ ಅಪೇಕ್ಷದಾದಂದು ಬಂಡ ಕಂಬುಲ ಏತು ಬೇಗ ಮುಗಿಪರೆ ಅರ್ಥ ಬೇಗ ಮುಗಿಪಲೆ ಬುಡುಪಿನ ಗಂಟೆ ಗಟ್ಟಲೆ ಕಾಪ ಹೊಡ್ಚಿ ಐನದು ಬೇಗ ಬಿಡ್ಲೆ ಬಹುಶಃ ನಿಕುಲು ಮಲ್ತು ತೋಜಾದಾರು ಎಂಗ್ಲ ಈ ಸರ್ದ ಇಟ್ಲ ಎಂಗ್ಲ ಪ್ರಯತ್ನ ಮಂತಂದು 25 ಗಂಟೆದಲ್ಲಿ ಕಂಬಳ ಮುಗಿಪೋಡೊಂದು ಎಂಕಲ ಇಂಥ ಮೀಟಿಂಗ್ ಆತಂದು ತೂಕ ಪೂರ ಸಹಕಾರ ಕೊರಿಯರಡ ಅವನು ಎಂಕ್ಲು ಐನಾತ್ ಬೇಗ ಮಂತದ್ದು ಒಂಜಿ ಎಡ್ಡ ಕಂಬಳ ಮನ್ಪೋಡೊಂದು ಆಶಾಭಾವನೆ ಜೀವನದಲ್ಲ ಏತ್ ಇರ್ಲು ಹೆಚ್ಚದು ಹೋಯ್ ಸರಿ 150 ಜೋಡು ಇರಬೇಕಿತ್ತು ಸಾಧಾರಣ ಎಂಕಲಿಗೆ ಆತೆ ಎಕ್ಸ್ಪೆಕ್ಟ್ ಮಂತಂದಲ್ಲ 150 ಜೋಡು ಪಂಡ ಕುಡ್ಲ ಸಿಟಿ ಅಂತ ಇರು ಕಮ್ಮಿ ಆಪಣು ಪಂಡ ಇನ್ನ ಮುಲ್ಕಿ ಮೂಡುಬಿದ್ರೆ ಅಂಚಿನ ನಾವು ಎಲ್ಲಿ ಇರಲು ಬರ್ಪ ಸಬ್ ಜೂನಿಯರ್ ಸಬ್ ಜೂನಿಯರ್ ಆಪ್ಷನ್ ಇಜ್ಜಿ ಅಂಚದಪ್ಪನೆ 10ನೇ ಇರ್ಲೇನು ಪೂರ ಅವಕಾಶ ಕೊರಡಾಪಡು ನಾನು 150 ಜೋಡು ನಾನು ಸಾಧಾರಣ ಒಂಜಿ 12 ಗಂಟೆದಲ್ಲಿ ಮುಗಿಪೋಲಿಂದುಂಡು 12 ಗಂಟೆದಲ್ಲಿ ಮಧ್ಯಾಹ್ನ 12 ಗಂಟೆದಲ್ಲಿ ಮುಗಿಪೋಡು ಎಂಕ್ಲು ಒಂಜಿ ಅಂತ ಕೈತೊಂದ ತೂಕ ಈ ಸರಿ ಅಧ್ಯಕ್ಷರೆಲ್ಲ ಪಂತೇರು ಆಗಲ್ಲ ಇಂಥ ಕಂಬಳ ಈ ವರ್ಷ ಸೀಸನ್ 22 ಮಾಂಟೆಡ್ ಆಂಡ್ ಅವು ಎಡ್ಡೆ ಎಲೆಕ್ಷನ್ ಅಂಚದಪ್ಪನ ಈ ಸರಿ ಎಂಗ್ಲು ಕಂಬಳನ ಎಂಗ್ಲ ಅವಕಾಶ ಉಂಟು ನನ್ನ ಅಧ್ಯಕ್ಷ ಎಂಗ್ಲಿಗೆ ಈ ಸರಿ 25 ಗಂಟೆ ಮುಗಿಪೋಡೊಂದು ಮಧ್ಯಾಹ್ನ 12 ಗಂಟೆದಲ್ಲಿ ಕಂಬಳ ಮುಗಿಪೋಡೊಂದು ಒಂಜಿ ಟಾರ್ಗೆಟ್ ಇದು ಒಂದ ತೂಕ ಇಂಚಿನ ಆಪಣೊಂದು ಡಾಕ್ಟರ್ ಇತ್ತೆ ಹೆಚ್ಚಿನ ಕಟ್ಟಿಟ್ಟು ಜೋಡು ಕರೆ ಕಂಬುಲ ಆ ಪುದರಂತು ಉಣಂದಂಡಲ್ಲ ಹೆಚ್ಚಾದ ವೀರ ಪುರುಷರ್ನ ಕಲ್ನ ತಂದಂಡ ಅಮರ್ ಏರ್ ಅಮರ್ ಜೋಕ್ಳುಲ್ಲೇರೆ ಇತ ಜಯ ವಿಜಯ ಅಂದ್ ಅಕ್ಲ ಪುದಾರ್ದಿ ಕಾಂತ ಬಾರೆ ಬುಧಾ ಬಾರೆ ಕೋಟಿ ಚೆನ್ನೈರು ಇಂಚ ದೇವ ಪೂಂಜ ಸಂಕು ಪೂಂಜ ಅಂದ್ ಇಂಚ ಅಮರ್ ಜೋಕ್ಲನ ಸೂರ್ಯ ಚಂದ್ರ ಮುಡಾಯ ಪಡೆ ಪುರ ಅಲ್ಪ ಈ ಜೋಡು ಕರೆ ಕಂಬಳ ಅಂದ್ರೆ ಸಾಂಪ್ರದಾಯಿಕ ಕಂಬಳಲಿಂದ ತೂಡುಂದಾಂಡ ಇದಕ್ಕೆ ವಿಶೇಷವಾದ ವಂಡಾರ್ ಕಂಬಳದ ಒಂಜಿ ಕಂಡನೇ ಸುಮಾರು 10 ಎಕರೆದ ಕಂಡ ಅಂದ ಆ 10 ಎಕರೆದ ಕಂಡದ ಕಂಬಳೋಡು ನಮ್ಮ ಎಪ್ಪಲ ಅವೇನು ರಿಚುವಲಿಸ್ಟಿಕ್ ಗೇಮ್ ಅಂತ ರಿಚುವಲಿಸ್ಟಿಕ್ ಸ್ಪೋರ್ಟ್ಸ್ ಅಂತ ಇದು ಇಂಚಲ ಭೂತಕೋಲ ರಿಚುವಲಿಸ್ಟಿಕ್ ಥಿಯೇಟರ್ ಬಂದ್ಪದ ಸ್ವಲ್ಪ ನಲಿಕೆ ಉಂಡು ಒಂದು ಮಾತ ಇತ್ತಿನಂಚಿನ ಈ ಕಂಬಳಲ ವಿಶೇಷವಾದ ಮಲ್ಲ ಕಂಡು ನಡಪನಂಚಿನ ಕಂಬಳಗಳು ಕರೆ ಇಜ್ಜಿ ಅಲ್ಪ ಒಂಟಿ ಕರೆ ಬಂದಾಗ ಅವ್ರು ಕಾಲಿ ಎರ್ಲೇನ್ ಮಾತ್ರ ಜಪುಂಡ ಅನ್ನತ್ತು ಒಂಜಿ ಪರಕೆ ಉಂಡು ಕೈ ಕಂಜಿಲಗೆ ಹುಷಾರಿಜ್ಜಿಡ ಕಮಳಗದ್ದೆಗೆ ಇಳಿಸ್ತೀನಿ ಎಂದು ಬಡಕಾಯ್ದಕ್ಲು ಬಂದ್ಪು ಅಗ್ಲು ಎರುಮೆ ಅಂಚನೆ ಮಾತ ಬೇತೆ ಪೆತ್ತ ಗೋರಿ ಕೈ ಕಂಜಲ ಮಾತ ಜಪಡ ಸೀಕ್ ಬತ್ತಿ ಕೂಡಲೇ ಕಮಳಗದ್ದೆಗೆ ಇಳಿಸ್ತೀನಿ ಅಂತ ಒಂಜಿ ಅವು ಜೋಕ್ಲೆಗೆ ಹುಷಾರಿದ್ದೀರ ಕಮಳಗದ್ದೆಗೆ ಸುತ್ತಕ್ಕಿ ತಳೀತೀನಿ ಸುತ್ತಕ್ಕಿ ತಳೀಸಿ ಬಂದಾಗ ಪುನಿಕ್ ಸುತ್ತಲ ಬೊಲಂತರಿನ ಬಿರ್ಕೊಂಡು ಐತ ಉದ್ದೇಶ ದುಮ್ಮದ ಕಾಲೊಂಜಿ ಒರಿಯಾಗ ಅನ್ನ ಸಂತರ್ಪಣೆ ಒರಿಯಾಗ ನೊಪ್ಪು ಪಾಡ್ರೆ ಅಸಾಧ್ಯ ಅನ್ನಂಡ ಈ ಬೊಲಂತರಿನ ಕೊಡೋದು ಅಶ್ವತ್ಥ ಕಟ್ಟದ ಸುತ್ತ ಬಿರ್ಕೊಂಡು ಅದೇ ನಾವು ಮುಂಜೆ ಅದು ಪಿಜಿನ್ಲೆಗೆಲ್ಲ ತಿನ್ನರೆಗೆ ಹಾಪುಡು ಪಕ್ಕಿ ಬರಣೆಲೆಗೆ ತಿನ್ನರೆ ಹಾಪುಡು ಹಾಪುಡು ಅಂತ ಅವೇ ಲೆಕ್ಕ ಈ ವಂಡಾರು ವಿಶೇಷವಾದಿತ್ತಿನ ಒಂಜಿ ಕಂಬಳ ಅವಳೊಂದು ನೆಗಳ ಬಾವಿ ಇನ್ನುಂಡು ಆ ನೆಗಳ ಬಾವಿ ಒಂಜಿ ಕಾಲರು ನರಬಲಿ ಇತ್ತಂಗೆ ಅಂಚ ದುಂಬು ಎಂಚ ಅದ್ರ ಮಂಡ ಅಲ್ತ ಯಜಮಾನ ಅರಸು ಪಟ್ಟಾಡ್ದು ಅರಸುಲೇನು ಪಲ್ಲಂಕಿಡಿ ತುಂಬೊಂದು ಬತ್ತದ ಕಂಡೋಗಿ ಸುತ್ತ ಬರಂದಿತ್ತು ಇತ್ತ ಅವ್ರನ್ನ 3 ತಿನ್ನು ಮಲ್ತದ ಅವೇನು ಇತ್ತ ಸುತ್ತ ಮಲ್ತ ದೇವನಂಗ ಕಾಲ ಬದಲಾತದ ದೇವರನ್ನ ಬಲಿಲ ಇತ್ತ ಚೇರ್ಕಾಡಿ ತಗೊಂಡಂದಾಂಡ ಚೇರ್ಕಾಡಿದು ಅಲ್ತ ಯಜಮಾನ್ರು ಪಟ್ಟದ ಯಜಮಾನ್ರು ಬತ್ತು ಒಂಜಿ ಕಡೆ ಇಟ್ಟು ಕಂಬಳದ ಕಂಡದ ಅಲ್ಪ ಕಟ್ಟೆಡು ಕುಲ್ವೇರು ಕಟ್ಟೆಡು ಕುಲ್ಲಿನ ಇಡ್ಬೇಕ ಆ ಊರುದ ಒಂಜಿ ಆದಿವಾಸಿ ಜನಾಂಗದ ಪೊರ್ಲುದ ಒಂಜಿ ವೇಷಭೂಷಣ ಮಲ್ತೊಂದು ಬತ್ತದ ಕಂಡೋಡು ಒಂಜಿ ಕೊದಂಟಿ ಬತ್ತದು ಉಂತ್ವೇರು ಕೊದಂತಿ ಬತ್ತದ ಉಂತಿನಾರಿಗೆ ಯಜಮಾನ್ರು ಒಂಜಿ ತಾರ ಇದಕ್ವೇರು ಆ ತಾರಾಯಿನ ಕೊದಂಟಿದು ಅವು ಇಂಚಂಡು ಬಂದಾಗ ನಮ್ಮ ಮುಡಿ ಕಟ್ಟುನ ಕೊದಂಟಿದ ಲೆಕ್ಕ ಉಂಡು ಐದೊಂಚೂರು ಉದ್ದ ಉಂಡು ಐಕ್ ಮತ್ತೆ ಎಣ್ಣೆ ಮತ್ತೆ ಕೊರ್ದು ಪೊರ್ಲು ಆರು ಒಂಜಿ ಮುಂಡಾಸ್ ಕಟ್ಟದು ಸುತ್ತು ಮುಂಡಾಸ್ ಕಟ್ಟದು ಸೊಂಟು ಒಂಜಿ ಕೆಂಪುದ ಕುಂಟು ಪಟ್ಟಿ ಕಟ್ಟದು ಬಾರಿ ಪೊರ್ಲುದ ಒಂಜಿ ವೇಷ ಪಾಡೊಂದು ಬರ್ಪೇರು ಆ ತಾರಾಯಿ ದರಿಜಿಂದಾಂಡ
ಆರು ಒಂಜಿ ವರ್ಷ ಊರು ಬಿಡ್ದು ಪೋಡು ನಮ್ಮದ ಪದ್ಧತಿ ಯಾನ ಒಂದು ಇತ್ತೆ ಆಪುಣಂದಾತ ಈ ಕಂಬುಲದ ಇತಿಹಾಸ ಇಂಚತ್ತನ್ ಬಂದಾಗ ಇಜಿಂದ ಪಟ್ಟದ ಅರಸುಲು ಸೈಪೇರು ಬಕ್ಕೊಂಜಿ ಕಂಬುಳ ಪೂಜೆರು ಬಂದ್ಬಿಡ ಒಂಜಿ ಕಠೋರವಾದ ಇತ್ತಿನ ಒಂಜಿ ನಂಬಳಿಗೆ ನಂಬಲಿಗೆ ಅಲ್ಪ ಉಂಡು ಮೊದಲು ಈ ಒಂಜಿ ಪಟ್ಟಂಗ ನಿಕುಲ ಪಾತಿರೋಡಾಯನಂಚಿತ್ತಿನ ಕಟ್ಟೆ ಲೆಪ್ಪು ಕರ್ಲಿ 73 72 39 40 ನಮ್ಮ ಕಂಬುಲ ಅಂದೆ ತೊಂದ ತುಳುನಾಡದ ಕಂಬುಲ ನಿಕಲ ಊರ್ದ ಕಂಬುಲ ಪರ್ಯಾವು ವಾರಿ ತಿಡಿ ಆ ಒಂದುಂಡು ಎಂಚಿನ ಮಾತು ಇತ್ತಿನ ನೆ ಪೂರ ಕುಡರ ನೆಂಪು ಮಲ್ಪನ ಪ್ರಯತ್ನ ಬಲುಗ ಅಂಜಣ್ಣ ಅದು ಸಕಿನಣ್ಣ ನಿಕಲ್ ನಲ್ಪ ಒತ್ತೆ ಕರೇಜಿ ಜೋಡು ಕರೇಜಿ ಆಧುನಿಕ ಕಂಬಳ ಅಂದು ಐಕ್ ವಾರಿ ಇತ್ತಿದ ತಯಾರು ಬೊಕ್ಕೊಂಜಿ ಪನ್ನಡ ಡಾಕ್ಟರ್ ಇತ್ತ ದೇವೇರ್ನ ಆತನ ಆರಾಧನೆದ ಬಗ್ಗೆ ಇಟ್ಟುಕೊಂಡಿರು ನನ್ನ ಬೆತ ಬೆತ ಕಟ್ಟಿಟ್ರು ಬೆರ್ಮೇರ್ನ ಆರಾಧನೆ ಒಪ್ಪನೆ ಅವು ಆತನ ಎರುಬಂಟನ ಆರಾಧನೆ ಒಪ್ಪರೆ ಅವು ನಿಕಲ್ನ ಈ ಕಂಬಲೋಗದ ಲಂಚ ಎಂಕಲ ಇಟ್ಲ ಆರಾಧನೆ ಉಂಟು ಎಂಕಲು ಪಿಲ್ಲರ್ ಕಂಡ ಗಣವಮದಿ ಇದು ಕಂಬಳ ಸ್ಟಾರ್ಟ್ ಮಾಡ್ಬೋ ಇಡಮ ತಂತ್ರಗಳು ಬರ್ತದೆ ಗಣವಮದಿ ಇಪ್ಪೇರು ಐದು ಎಂಕಲು ಕಂಬಳ ಕರೆಗೆ ಜಪ್ಪ ಪೂರ ಪ್ರಸಾದ ಪಾಡ್ದು ಕರೆಗೆ ಪೇರು ಪೂರ ಪಾಡ್ದು ತಾರೇದ ಬಂಡ ಪೂರ ಪಾಡ್ದು ಕರೆಗೆ ಜಪ್ಪನ ಕ್ರಮ ಉಂಟು ಐದು ಪೂರಗಲ ಜಪ್ಪೇರು ಐಕದಲ್ಲಿ ಇಂಚಿನ ಕಲ್ಲ ಏರು ಸುರು ಜಪ್ಪರೆ ಅಂಚದಲ್ಲ ಅವು ಸಾಂಪ್ರದಾಯ ಇತ್ತ ನಮ್ಮನೆ ಏರು ಜಪ್ಪೇರು ಎಂಕಲ್ ಅನಿಲ ಸೇರು ಸುಟ್ಟು ಜಪ್ಪಡವು ಅದೇ ಅಲ್ಪ ನಿಂಚೋ ಬೈದಿನ ಕಂಬಲ ಪರಂಪರೆ ದಾಲಜ್ಜಿ ಇದು ಕೆಲ ಕೊಟ್ಟು ಆಗುತ್ತದಿಲ್ಲದ ಏರು ಜಪ್ಪರ ಉಂಟು ಇಂಕೆಲ್ಲ ಮಂಡ ಮಂಕ ತೋಟದ ಇರುವೆ ಅಲ್ಪ ನಿಪ್ಪುಣ ಅವನೇ ಎಂಗ್ಲು ಜಪ್ಪಡವು ಸುರಿದು ಬೊಕ್ಕ ಅವು ಒಂಜಿ ಸುತ್ತು ಬರ್ತಿ ಬಕ್ಕ ಬೇತೆ ಏರಲು ಜಪ್ಪುವ ಅಂಚ ಕ್ರಮ ಏತು ದಿನದ ತಯಾರಿಲ್ ಬ್ರೋ ಬೋಡಪ್ಪನ್ ಕರೆ ಅನ್ವಲ್ಪರೆ ಕರೆಗೆ ಸಾಧಾರಣ ಒಂಜಿ ತಿಂಗಳು ತುಂಬ ಬೇಲೆ ಸುರ ಪಡಪ್ಪು ಐಟ್ ಪಂಡ ಬಜಿ ಪುರಪ್ಪು ಕಂಡ ದಪ್ಪೋಡು ಅವನು ಬೊಕ್ಕ ಸಮಾನ್ ಪೋಡು ಐದು ಬೊಕ್ಕ ನೀರು ಬಿಡ್ದು ತೂವೋಡೋನು ಐ ಕರೆ ಕಾಣ ಸಮಿತಿ ಉಂಡು ಅಗಲು ಮಂತೊಂದಿಲ್ಲ ಬೇಲೆ ಐ ಪೇಂಟ್ ಆವೋಡು ಉಕ್ಕು ತಪ್ಪು ಕಟ್ಟೋಡು ನಿಶಾನೆ ಕಟ್ಟೋಡು ಐದು ಬೊಕ್ಕ ಸ್ಟೇಜ್ ಆವೋಡು ಎಂಗಲ್ಲ ಖಾಲಿ ಕಂಡ ಅವ್ನು ಸ್ಟೇಜ್ ಪುರ ಆವೋಡು ಕೆಲವು ಬೇಲೆ ಉಂಡು ಐತಿ ಆಲ್ರೆಡಿ ಸುರಾತಂಡೆ ಬೊಕ್ಕ ಪಾರ್ಕಿಂಗ್ ವ್ಯವಸ್ಥೆ ಇರ್ಲೆ ಜಪ್ಪನ ವ್ಯವಸ್ಥೆ ನೀರಿದ ವ್ಯವಸ್ಥೆ ಪೂರ ಹೊಸತೆ ಮಾಡ್ಬಿಡವು ದೇವಪಂಡ ತಾಲ ಪೂಜೆ ಇಡಿ ಅವು ಐತೆ ಬೇಲೆ ಉಂಡೆ ಸಾಧಾರಣ 15 ಒಂಜಿ ತಿಂಗಳು ಬೇಲೆ ಶುರು ಮಂದ ಎಂಕಲು ಬೇತೆ ಬೇತೆ ಕಮಿಟಿ ಮಂತ್ ಸಾಧಾರಣ ಇಂಗಳು 150-200 ಜನ ಮೆಂಬರ್ಸ್ ಇಲ್ಲೇರು 2-10 ಕಮಿಟಿ ಉಂಟು ಅಗಲು ಐತೆ ಬೇಲೆ ಮಂತೊಂದಿಲ್ಲೇರು ಅವು ಸಾಧಾರಣ ಮಟ್ಟ ಕೈತಲ್ ಬೈದು ಇನಿ ಎಲ್ಲ ನೀರು ಪುರ ಕಡ್ದು ಆತಂದು ಈತ ಇನಿ ಎಂಗಲ ಅಲ್ಪ ಕರೆಕ್ಟ್ ಮೀಟಿಂಗ್ ಇತ್ತಂಡು ಅವು ಪೂರ ಆಯ್ ಬೊಕ್ಕ ಅವೇ ಸಾಧಾರಣ ಈ ಶುಕ್ರವಾರ ರೆಡಿ ಆಗ್ಬಿಡಿಲ್ಲ ಕಂಡ ರೆಡಿ ಆಗ ಖಂಡಿತ ಡಾಕ್ಟ್ರೆ ಕಂಬುಲ ಬಂದು ದುಮಂಜಿ ಪನ್ಲೆಕ್ಕನೆ ತುಳುನಾಡಿನ ನೆಲಮೂಲದ ಸಂಸ್ಕೃತಿ ಒಂದು ಕೃಷಿ ಮೂಲದ ಸಂಸ್ಕೃತಿ ಅಂಚಾದುಪ್ಪನಾಗ ಮೂಲ ದೇವರು ನಮ್ಮ ನಾಗ ಬೆರ್ಮೇರು ಒಂಜಿ ಕಾಲೋಡು ಎಂಚತ್ತಿನ ಬಂದಾಗ ಎರಲೇನ ಕೊನದು ನಾಗ ಬೆರ್ಮರ್ನ ಸ್ಥಾನಡು ಎದುರು ಮುಂಡು ಪಾಡ ಐಕ್ಲೇನು ಪ್ರಸಾದ ಪಾಡದಲ್ಲಿ ತೊಂದು ಬರ್ಕೊಂಡು ಐಕ್ ಮುರ್ತದ ಏರು ಒಂದು ಪದಾರ್ಥ ಆ ಮುರ್ತದ ಏರು ಸುರೂಟು ಕಂಬಳಗು ಜಪ್ಪಡು ಅನ್ಪಡ ಸಂಪ್ರದಾಯ ಇತ್ತ ಕೆಲವು ಕಟ್ರೆ ಅಂಡೆ ಅಕೇರಿ ಮುಟ್ಟಲ ಕೆಲವು ನಮ್ಮ ಮುಲ್ಕೆ ಕಂಬುಲೋಡು ಆ ಎರ್ಲು ಶುರು ಆಪಿ ನಡೆದ ಅಕೇರಿ ಜತ್ತಿನ ಬೊಕ್ಕ ದಲಿಗುಂಟು ಕಟ್ಟದು ಉಂತಾವೇರ ಕಡೆಗೆ ಕುಡಾರ ಗಿಡಪ್ಪು ಮಾತ ಆ ಕ್ರಮಲ ಉಂಡು ಬೊಕ್ಕ ಕೆಲವು ಕಡೆಟ್ಟು ದೈವದ ಇತ ಕಟ್ಪಾಡಿ ಕಂಬಳ ತೂಣುಂದಾಟ ಅವಳೊಂದು ಮಂಜೊಟ್ಟಿ ಜುಮಾದಿ ಇನ್ನು ಉಂಟು ಮಂಜೊಟ್ಟಿದ ಬರೀಟೆ ಜುಮಾದಿನ ಸ್ಥಾನ ಉಂಟು ಮಂಜೊಟ್ಟಿ ಜುಮಾದಿ ಅಂತ ಪನ್ಪೇರು ಎಕಡೆ ಪನ್ಲೆಕ್ಕ 10 ಎಕರೆ ಅಥವಾ ಕಟ್ಪಾಡಿ ಕಂಬುಲಲ ಬಾರಿ ಮಲ್ಲ 5 ಎಕರೆ ಜಾಗ ಇತ್ತನ್ಗೆ ಒಂಜಿ ಕಂಬಳ ಮಲ್ಪೊಡುಂದಾಂಡ ಇತ್ತೆ ಜೋಡು ಕರೆ ಎಂದು ಬರ್ತದೆ ಐದು ದುಂಬು ಬೇತೆ ಕಂಡೋಲೆ ಹಿಡ್ದು ಈ ಕಂಬುಲನು ಬೇತೆ ಮಲ್ಪೊಡಾಯ್ಕೆ ಬೇತೆ ಮಲ್ಪೊಡುಂದಾಂಡ ಐಕೊಂಜಿ ವಿಧಾನ ಉಂಟು ಐಟು ವಿಶೇಷವಾದ ನಮ್ಮ ಮುಲ್ಪ ಆದಿಮೂಲದ ಜನಕುಲೆಗೆ ಐತೆ ಅಧಿಕಾರ ಅಕುಲ್ ಬತ್ತದ ಬೂಡ ಅಥವಾ ಮನಸ್ಥಾನ ಬತ್ತದ ಪ್ರಸಾದ ದೆತ್ತನುಂಡು ದೆತ್ತುಂದು ಅಕಲೆ ಕಂಬುಲದ ಕರೆ ಕಟ್ಪುನಂಚಿನ ಬೇಲೆ ಅಕಲೆಗೆ ಇಪ್ಪುಂಡು ಆ ಕರೆ ಕಟ್ಪುನಕ ಈ ಕಂಬುಲದ ಜಾಗ ಉಂಡು ಐಕೊಂಜಿ ಗುರುತಪಾಡು ಪನ್ನಗ ಬೇತೆ ಕಂಡಲ್ಲ ಉಂದುಲ ಬೇತೆನೆ ತೋಚೋಡು ಈ ಕಂಬಳ ಆ ಕಂಬಳದ ಕಂಡ ಕರೆ ಕಟ್ತೀನಿ ಅನ್ಬೊಕ್ಕ ಕಂಬುಲಗು ಒಸಯ ಮಲ್ಪಡು ಒಸಯ ಪನ್ನಗ ಎಂಚ ದೈವನು ದರ್ಶನ ಬರ್ಪಾಡು ಅವೇ ಲೆಕ್ಕ ಪೂವರಿ ಪತ್ತದು ಇನ್ನೀರ್ದು ಮಿತ್ತ ಒಂದು ಕಂಬಳದ ಕಂಡ ಪನ್ಪುನಂಚಿನ ಬೊಕ್ಕ ಪೇರ್ ಮೈಪುನ ಮಾತ ಕ್ರಮ ಉಂಡು ಅಂಚ ಆ ಕಂಬುಲಗೆ ದರ್ಶನ ಬರ್ಪಣಂಚಿನ ಅಥವಾ ಕಂಬುಲಗು ಒಸಯ ಮಲ್ಪಣಂಚಿನ ಒಂಜಿ ಕ್ರಮ ಇತ್ತಡು ಅವೇ ಲೆಕ್ಕ ಎರುಬಂಟ ಕೋಲ ಅಂದಿತ್ತು ಇತ್ತೆಲ್ಲ ಇನಿಕ್ಲ ಕಂಬಳದ ಸುರುಟು ಎರುಬಂಟ ಕಟ್ಟುದಂಚಿನ ಅರಸು ಕಂಬಳೋಡು ಮೂಲದ ಕಂಬಳೋಡು ಎರುಬಂಟೆ ಉಂಡು ಅಕುಲು ತೆಂಬೆರೆ ಬಿಟ್ಟೊಂದು ನಲಿಕೆ ಜನಾಂಗದ ಅಕುಲು ಎರುಬಂಟನ್ ಕಟ್ಟದು ಬೂಡಿದ ಜಾಲಡು ನಲಿತಿನ ಹಿಡಿದು ಬೊಕ್ಕ
ಈ ಇಡೀ ಬೆನ್ನಿದ ಕಟ್ಟಪುಣಿಟ ಅಗಳು ಒಂಜಿ ಸುತ್ತು ತೆಮ್ಮೆರೆ ಬಿಟ್ಟು ಒಂದು ಬರಡು ಒಂದು ಈತ ಎಂಕಲ್ನ ಊರುಡು ಎರ್ಮಾಳ್ಲ ಅವೆಲ್ಲ ಕಂಬಳ ಐತಂಡು ಈ ಸಾಂಪ್ರದಾಯ ಕಂಬಳಲು ಕಾರಣಾಂತರಡು ಕೆಲವು ಕಡೆ ಉಂತುದು ಪೋಂಡು ಈತ ಎರ್ಮಾಳ್ದ ಉಂತುಂಡು ಪಡುಬಿದಿರಿದ ಸುರತ್ಕಲ್ದ ಕಡಂದೆಲದ ಉಂತುಂಡು ಕಡಂದೆಲದ ಕಂಬಳಗು ಭಾರಿ ವಿಶೇಷವಾದಿತ್ತಿನ ಒಂಜಿ ಇತಿಹಾಸ ಉಂಡು ಅಲ್ಪ ಕಂಬಳದ ಎರ್ಲು ಇಜ್ಜಾಂದಿನ ಪೊರ್ತುಡು ಕಾಂತೆಟ್ಟಿ ಬಂದ್ಬಿಡಾರು ಜುಮಾದಿನ ಸಾನದ ಎದುರು ಬತ್ತದು ಕಡ ನೀರಿಗೆ ಎತ್ತರ್ಗೆ ಮರ್ಯಾದೆ ಪೋಪುಣ ಜುಮಾದೆ ಎನ್ನ ಕಿದೆಟ್ಟಿ ಎರಲಿಜ್ಜ ಅಪಗ ರಾತ್ರಿಗೆ ಜತ್ತಿನಾರೆ ಕನಟು ಬತ್ತನ್ಗೆ ಈರದ ಎಲ್ಲ ಬೇಜಾರು ಮಲ್ಪೊಡ್ಚಿ ಯಾನುಲ್ಲೆ ಎಲ್ಲ ಕಾಣ ಕಿದೆಕ್ ಪೋಲೆ ಕಿದೆಟ್ಟು ಗಿಡ್ದೇರ್ಲು ಬರ್ಪ ಒಂಜಿ ಬಲಿಪೆಲ ಪಿಲಿಲ ಬರ್ತದ ಒಂದೇನು ಅಕಲ್ನ ಕಿದೇನು ಪೊಗ್ಗುದು ಕಾಣತುಂಡು ಗಿಡ್ದೇರ್ಲಾದಾಗ ಆ ಗಿಡ್ದಲ್ಲಿಂದೇರಂಬೋದು ಆರು ಕಂಬುಲಡು ಗಿಡಪುನ ಆಗ ಮಂಜೊಟ್ಟಿ ಬತ್ತಿನಾರು ಕಾಂತೆಟ್ಟಿಲ್ಲ ಎರಲುಲ ಮಾಯಕಾಯ ಆ ಮಾಯಕಾದಿನ ಒಂದೇನು ನಮ್ಮ ತೂಂಡುಂದಂಡ ಹೆಚ್ಚಿನ ದೈವಸ್ಥಾನದ ಅಲ್ಪದ ಒಂದು ಮಂಚ ಅವಲುಂಡು ಅಲ್ಪ ಮಲಮಲ್ಲ ಮನಸ್ಥಾನದ ಮಂಚವಡೆ ಗಿಡ್ದಿರುತ್ತ ಅವರು ಪಾಪೆ ಮಲ್ತು ದೀತಿನ ಚೆನ್ನಾಗಿ ಕಂಬುಳಾಗಿದೆ ಅವು ಆನಿದ ಕಾಂತೆಟ್ಟಿ ಮಾಯಕಾತಿನಂಚಿನ ಕಂಬುಳದ ಸಂಕೇತ ಅಂದ್ ಈ ಇತಿಹಾಸ ತಜ್ಞರು ಪಣ್ಪೇರು ಸುಮಾರು 700-800 ವರ್ಷದ ಪೂರ್ವ ಇತಿಹಾಸ ಈ ಕಂಬುಳಗುಂಡು ಕೆಲವು ಶಾಸನದ ಉಲ್ಲೇಖಲ ಉಂಡು ಅಂಚ ಕೇವಲ ಒಂಜಿ ಕ್ರೀಡೆ ಆತು ಮಲ್ಲ ಒಂಜಿ ಕೃಷಿ ಮೂಲದ ಆಚರಣೆ ಬಂದು ನಮ್ಮ ದೇತೊಂಡು ಒಂದ್ರೆ ನಿಕುಲು ಲೆಪ್ಪು ಕೊರ್ಲೆ ಪಟ್ಟಂಗ ಪಾಡೋಲಿ 53 52 33 40 10 ಕಂಬಲದ ಬಗ್ಗೆ ಪಾತ್ರೆ ತಮ್ಮಲ್ತಲ್ಲ ಸಗಿನಣ್ಣ ನಿಕಲ್ನ ಬಹುಶಃ ಸಿಮೆಂಟ್ ಕರೆ ಮಲ್ದಾರ ಅನ್ನದೆ ಇಜಿಂದ ಬರಿ ಮಣ್ಣು ಪೂಜೆನ ಬಾರಿ ಮಲ್ಲ ಒಂಜಿ ಕೆಲಸ ಕಲ್ಲು ಕಟ್ಟದಿನ ಸೈಡ್ ಕಲ್ಲು ಕಟ್ಟದಿನ ಅಡಿಟ್ ಉಂಡೆ ಕಲ್ಲು ಮಣ್ಣೆ ನಾವು ವರ್ಷ ಲೈಕ್ ಪೇಂಟ್ ಮಾಡ್ಬೋದು ಅವು ಇಜಿಂದ ಮಣ್ಣದ ಬರಿ ಮಣ್ಣು ಪೂಜೆ ಬರಿ ಗೊತ್ತಿನ ಬರಿ ಮಣ್ಣು ಪೂಜೆ ಆ ಪೂಜೆ ಕಲ್ಲು ಕಟ್ಟದ ಮಂದಿನ ಇಂಗ್ಲಪ್ಪ ಆಧುನಿಕ ಕಂಬಳದ ಅಂಚದ ಉದಾಲ ಆ ಪೂಜೆ ಸಾಧಾರಣ ಒಂದೊಂದೇ ರಿಪೇರಿ ಬರ್ಬೋದು ಕೈ ಕೊಂಚ ಸುಣ್ಣ ಬಣ್ಣ ಪೇಂಟ್ ಇರೇ ಗೊತ್ತು ನಮ್ಮ ಜನಕ್ಲೆ ಗೊತ್ತಾಡಂದು ಇತ್ತೆ ದುಂಬುದ ಲೆಕ್ಕ ನಮ್ಮ ಹೆಣ್ಣು ಲೆಕ್ಕ ಕಂಬಲ ಅಲ್ಪ ರ್ಯಾಪುಜಿ ಐಕೆ ಕೆಲವೊಂದು ನಿಬಂಧನೆಲ್ಲ ಉಂಡು ಇಂಚಿನ ನೆರಲ್ದ ವ್ಯವಸ್ಥೆ ಅವಡು ಎರಲೆ ನೆರ ದುಂಬುಡು ದೀಪಿ ಲೆಕ್ಕ ಇಜ್ಜಿ ಪೂರ ವ್ಯವಸ್ಥೆ ಎಲ್ಲ ಮಲ್ಪಡು ಅಂದ ಅಗಲ ಲೆಕ್ಕ ಪ್ರಕಾರ 16 ಗಂಟೆ 1 ಗಂಟೆ ಮಟ್ಟ ಐತೆ ನಮ್ಮ ಈ ಡಿಪಾರ್ಟ್ಮೆಂಟ್ ಲೆಕ್ಕ ಪ್ರಕಾರ ಪಶುಸಂಗೋಪನಾ ಇಲಾಖೆ ಪ್ರಕಾರ 16 1 ಗಂಟೆ ಬಿಟ್ಟು ಎರಿಕ್ಲಿ ನೀರು ಜಪ್ಪ ಅರಿಂಜಿ ನಮ್ಮ ಕಂಬಳ ಸುರಾನಗನೆ ಎಡ್ಮ ಗಂಟೆ ಸುರಾಂಡ 16 ಗಂಟೆ ಅವನಾಗ ಇರು ಜತ್ತದ ಆದಿ ಪೂಜೆ ಅಂಚದಪ್ಪ ನಿಜವಾದವು ಈ ಸಲ ಬಂತೇನೆ ಎಂಗ್ಲಿಗೆ ಅವನು 2 ಗಂಟೆ 16 ಗಂಟೆ ಬಿಟ್ಟು ಉಂತವಡು ನಿಬಂಧನೆ ಉಂಡು ಐದು ಕೆಲವೊಂದು ಅಗಲ ಬರ್ತದೆ ದುಂಬುಡು ಕಟ್ಟಡ ಐಕೆ ವ್ಯವಸ್ಥೆ ಉಂಡು ದುಂಬು ಕಟ್ಟ ಪಕ್ಕ ಆಯ್ನಾತ್ ನೇರ್ಲು ಮನ್ಪೋಡು ನೀರ್ದ ವ್ಯವಸ್ಥೆ ನೀರ್ದ ಬಂದ ಸಾಧಾರಣ ಐಕ್ಲಿಗೆ ಒಂಜಿ ಹೊರ ಮಿತ್ತು ಬಂದಾಗ ಹೊರ ಮೀಪರೆಗೆ ನೀರು ಬಿಡಾಪಡು ಖಂಡಿತ ಮಲ್ಲ ಟ್ಯಾಂಕ್ ಇಡು ಭಾರಿ ನೀರು ಬಿಡಾಪಡು ಸಾಧಾರಣ ಆಗಲಿಗೆ ಒರಿವರೆಗೆ ಸಾಧಾರಣ 300-500 ಲೀಟ್ರ್ ಒಂಜಿ ಎರಿಕು ಸಾಧಾರಣ ಯೂಸ್ ಮಾಡ್ಪೇರೆ ಅವು ಬೇಸಿಕ್ ನೆಸರಿ ಕೊರಡೆ ಆಪು ಐಕ್ಲೆ ಬಣ್ಣ ಬೆಚ್ಚಾಡುಪ್ಪ ಪಕ್ಕ ಐಕ್ಲೆ ಪರ್ರೆಗೆ ನೀರು ಬಿಡಾಪಡು ಈತು ಜನ 150 ಜೋಡು ಬಣ್ಣ ಲೆಕ್ಕ ಬಡ್ಡೆ ಐಕ್ಲೆ ಒಂತರೆಗೆ ಜಾಗ ಒಂಜಿ 300-400 ಸ್ಕ್ವೇರ್ ಫೀಟ್ ದಾತ ಜಾಗ ಒಂಜಿ ಎರುಕು ಬಿಡಾಪು ಒಂಜಿ ಎರುತೊಟ್ಟು ಬೈದಿನ ಜನ ಒಂಜಿ ಎರುಟ್ಟು 20 ಜನ ಒಪ್ಪೇರು ಮಿನಿಮಮ್ ಆಗಲಿ 6 ಜನಕ್ಕೆ ಕೆಲವರು ಅಲ್ಪನೆ ಅಟೀಲ್ ಮಲ್ಪನ ರಾತ್ರಿ ಹೆಚ್ಚಿನ ಅಟೀಲ್ ಮನ್ಪೇರು ಆಗಲಿ ರಾತ್ರದ ಬಕ್ಕ ಕಾಂಡದ ಸ್ವಚ್ಛತಾ ಐಕ್ಯ ವ್ಯವಸ್ಥೆ ಅವು ಪೂರ ಮಲ್ಲ ಸಮಸ್ಯೆ ದಯಮಾಡಿ ನಾವು ಸಾಧಾರಣ ಸಿಟಿ ಒಂಜಿ 15-20 ಎಕರೆ ಜಾಗ ಇದ್ದೆ ಅಂತ ಕಂಬಳ ಮನ್ಪರೆ ಬಂಗ ನನ್ನದ ಕಾಲಡ್ ಬತ್ತಿನ ಗಾಡಿ ಒಂಜಿ ಎರ್ತೊಟ್ಟಿಗೆ ಒಂಜಿ ಗಾಡಿ ಇಪ್ಪುನು ಕೆಲವು ಕೋಟಿ 2 ಗಾಡಿ ಇಪ್ಪುನು ಆಯ್ತು ಓನರ್ನಾಗಲ ಒಂಜಿ ಗಾಡಿ ಇಪ್ಪುನು ಐ ಖಾತೆಗೂ ನಿನ್ನ ಉಂತನ ವ್ಯವಸ್ಥೆ ಅವಳು ಅವಳ ಒಂಜಿಗೆ ಡಿಸ್ಟೆನ್ಸ್ ಕೊಡಾಪುನು ಇತ್ತೆ ನಿಕಲ ಕಂಬಲನೆ ತೊಂಡ ಇತ್ತೆ 15 ವರ್ಷ ದುಮ್ಮಲ್ದಿನ ಕಂಬಲಗ್ಲಿ ನಿಕ್ಲ ಮಲ್ಲ ವ್ಯತ್ಯಾಸ ಮಾಡಿ ಜಾಗದ ಕೊರತೆ ಇತ್ತ ಬಣ್ಣ ಆಪಾಗ ಭಾರಿ ಕಮ್ಮಿ ಇತ್ತಲ್ಲ ಹೆಂಗೆಲ್ಲ ಕಂಡ ಕಂಬಳದ ಸೆನ್ಸ್ಗೆ ಒಂಜಿ 5 ಲಕ್ಷ ರೂಪಾಯಿ ರೇಟ್ ಉಪ್ಪನ್ನ ಕಂಡಾಡ ಪೂರ ಇಲ್ಲ ಅವನು ಅವು ಸಮಸ್ಯೆ ಅಂದ ಆಗಲು ಏರ್ಲಾಗಲು ಕಾಪುಜಿ ಆಗಲು ವರ್ಷ ಎಲ್ಲ ಹೊಸ ಇಲ್ಲ ಹಾಕೊಂಡು ಬಿಲ್ಡಿಂಗ್ ಹಾಕೊಂಡು ಬೋಟ್ ಫ್ಯಾಕ್ಟ್ರಿ ಹಾಕೊಂಡು ಕೆಲವು ಪ್ರಾರ್ಥನೆ ಅಂಚದಪ್ಪನ ಜಾಗ ವರ್ಷ ಕಮ್ಮಿ ಹಾಕೊಂಡು ಬೊಕ್ಕೊಂಜಿತ್ತೆ ಮಲ್ಲ ಸಮಸ್ಯೆ ಕಂಬಳ ಸಮಿತಿ ದಾಖಲೆಗೆ
ದುಂಬು ಬಂಗಾರಿಗೆ ಮಸ್ತ್ ಕಮ್ಮಿ ಇತ್ತು ಇನಿ ಪವನ್ಗೆ ಎಲ್ಪತ್ತೈದು ಮಟ್ಟ ಬೈತಿನ ಅಂಚಿತ್ತು ಈ ಪೊಡ್ತು ಪವನ್ದ ಒಂಜಿ ಇನಾಮ್ ಕೊರೋಡುದಲ್ಲ 16 ಲಕ್ಷ ಚಿಲ್ಲರೆ ಖಾಲಿ ಪವನ್ ಬಡ ಇದು ಸಕಿನ್ ಶೆಟ್ರ್ ಬಂಡ ಏನು ಲೆಕ್ಕ ಬಾಡಿ 16 ಪವನ್ ಬಂಗಾರ ಅವಡು ಅಪಗಾಂಡ ಸುಮಾರು 10 ಲಕ್ಷ ಹೊಡೆದು ಮಿತ್ತು ಬಂಗಾರಿಗೆ ಹೋಗು 10-11 ಲಕ್ಷ ರೂಪಾಯಿ ಮುಟ್ಟ ಬಂಗಾರಿಗೆ ಅಕುಲೊಂಜಿ ಈ ಸಮಿತಿ ತಕುಲು ಸುರುತ್ತೆ ನಮ್ಮದು ಒಂಜರ ಪವನ್ ಕೊಡ್ತಾರೆ ಕೆಲವು ಕಂಬುಲೆಟ್ ಒಂಜಿ ಪವನ್ ಅರ್ಧ ಪವನ್ ಫಸ್ಟ್ ಸೆಕೆಂಡ್ ಅಂಚ ಅವಲ ಖರ್ಚಿಲ್ಲ ಜಾಸ್ತಿ ಒಂಜಿ ವರ್ಷ ಖರ್ಚು ಜಾಸ್ತಿ ಅಂದ್ರೆ ಹೋಗು ಒಕ್ಕ ಪಾರ್ಕಿಂಗ್ ದುಂಬುಪುರದಲ್ಲಿ ಕಂಬಳಕ್ಕೆ ಜನಕ್ಕಲು ಬರುವಂತೆ ನಡ್ತಾ ಬರುತ್ತೆ ಇತ್ತೆ ಒಂಜಿ ಒರಿ ಬಂದಾಗ ಒಂಜಿ ಕಾರ್ ಬರ್ಬೇಕು ಸಾಧಾರಣ ಒಂಜಿ ಸಾರ ಕಾರ್ದ ವ್ಯವಸ್ಥೆ ಪಾರ್ಕಿಂಗ್ ಬೋರ್ಡ್ ಹಾಕೊಂಡು ಆತ ಕಾರ್ದ ಜಾಗನೇ ಇಜ್ಜಿ ಓಲು ಉಂಟವನು ಆಗಲಿ ಬತ್ತಿನಾಗಲಿ ಪೂರ ವಿ ಐ ಪಿ ನಾಗಲೇ ಕಾರಣಕ್ಕೆ ಓಕೆ ಒರಿಜಿನಲ್ ಪ್ರತಿ ಬಂದಾಗ ಕಾರ್ ಬರ್ತಾರೆ ಬ್ರೇಕ್ ಆತ ಜಾಗ ಬೋರ್ಡು ನನ್ನ ಜಾಗದನೇ ಮಲ್ಲ ಸಮಸ್ಯೆ ಬೊಕೊಂಜಿ ಡಾಕ್ಟರ್ ದುಂಬು ಒಂಜಿ ಕಂಬುಲನ್ನು ಪೊಂಜೋಲಂತೂ ತೂಪಿನ ಕ್ರಮನಿಜಿ ಕಂಬುಲ ದೊಂಡು ಏಲ್ ರಂಗ ಪೂಜೆ ತೋಡು ಅನ್ನಂಚಿತ ನಂಜಿ ನಂಬಿಕೆ ಇನಿ ಅಂಜೋಲು ಎಲ್ಲ ತೂವರಾಗಿಜ್ಜಿ ಅಂದ್ ಇನಿ ಪೊಂಜೋಲ್ ಜಾಸ್ತಿ ಆತೇರಿ ಅಕಲೆ ಬೋಡ ಅಕಲಿನ ಆಸಕ್ತಿ ಪುನಃ ನಮ್ಮ ಬಲ್ಲಿಯಿಂದ ಪನ್ನಿಯರಿಗೆ ಆಪುಜಿ ಪ್ರಾಣನ ಇರ್ಲೊಂಡಿತ್ತೆ ಅಂದ್ ಈತ ಈರ್ನ ಒಂದೇತ ಮುಲ್ಕಿದ ಅರಸು ಕಂಬಳ ಅರಸುಲೆ ತೂಪು ಲೆಕ್ಕಜ್ಜಿ ಕಂಬಳ ಅರಿಗೆ ತೂಪಿಲ್ಲ ಆರು ತಿರುಗಿದು ಉಂಟು ಕುಲ್ಲೋಡ ಕಂಬಳದ ಕರೆ ತೂಪುನ ಲೆಕ್ಕ ಎರಲು ಪಾರನೆಂತುವರೆಗೆ ಇಜ್ಜಿ ಅಂಚಿನ ಬುದ ಒಂದು ನಿಷೇಧಲು ಪುರ ಇತ್ತಂಡು ಅಂಡ ಇನಿಕೋಡೆಡ್ ಇತ್ತ ಒಡೆಮಿಟ್ಟ ಪಿದಾಡ್ದೇರು ಬಂದಾಗ ಪೊಡ್ഞ്ഞೋಲ ಎರಗಿಡ್ ಪರ ಒಂದಿನ ನಮ್ಮನ್ನ ಆಸಕ್ತಿ ತೋಜ ಬಗ್ಗೆ ಮಾತ್ರ ರಡ್ಡ ಅಭಿಪ್ರಾಯ ಉಂಟು ಕೆಲವರನ್ನ ಅಭಿಪ್ರಾಯದ ಪ್ರಕಾರ ಕಂಬಳದ ಕರೆಗೆ ಜಪ್ಪರೆ ಬಲ್ಲಿ ಸಾಂಪ್ರದಾಯಿಕ ಕಂಬಳ ಅವು ಕರೆ ಕಟ್ತೀನಿ ಬೊಕ್ಕ ಅವೇನು ಸೂತಕದಗಳು ಸಮೇತ ಜಪ್ಪರ ಇತ್ತು 10 ಜನ ಬರ್ಪೇರು ಎರಲೇನು ಬರ್ತಾರೆ ಅಟ್ ಏರಿಗೆ ಸೂತಕ ಉಂಡು ಅವು ಗೊತ್ತಿಜ್ಜಿ ಸೂತಕದಕ್ಕಲ್ಲ ಕಂಬಳ ಅವನಿತ್ತ ಮೊಗುಲ್ಲ ಪಾಲಿಸುವೇರು ರೇಪಣ್ಣ ಇಲ್ಲಾಡ ಸೂತಕಿತ್ತನ ಏರಿಗೆ ಜಬಡಾವಜಾರ ಆಗಲು ಯಜಮಾನ ಇಲ್ಲಾಡ ಸೂತಕಿತ್ತನ ಹತ್ತಿರದ ಅದನ್ನ ಒಂದಿತ್ತನ ಆಗಲು ಏರು ಕಣಪೂಜೆರು ಬೊಕ್ಕ ಆಗಲ್ಲ ಏರುತ್ತಾಗಲ್ಲ ಒಟ್ಟು ಇತ್ತಿನಾಗಲಡ ಆಗಲು ಸೂಚನೆ ಪನ್ಪೇರು ರೇಪಣ್ಣ ಆಗಲ್ಲ ಆ ಏರುತ್ತ ಇಲ್ಲಾಡ ಏರೆಗಾಣಲ್ಲ ಬೇರೆದಾಗಲು ಗಿಡಪುನೆ ಅಥವಾ ಪರಿಕರ ಆಗಲಿ ಬಿದೇ ದೀಪೆ ಆಗಲಿ ಬಣ್ಣ ಏರುತ್ತೊಟ್ಟು ಕಣಪೂಜೆರಾಗಲು ಅವು ಇತ್ತಲ್ಲ ಮನ್ಪೇರು ರೇಪಣ್ಣ ಪಾ ಇರುತ್ತಲ್ಲ ಆನೆ ಇಲ್ಲಾಡ್ದಲ್ಲ ಸೂತಾಗಿತ್ತನ ಆಮೇಲೆ ಸೂತ ರಡ್ಡಿತ್ತನಲ್ಲ ಆಗಲು ಎರಿ ಜಬಡ ಅವ ನಮ್ಮ ಈ ಸಾಂಪ್ರದಾಯಿಕ ಕಂಬಳಲ್ಲಿ ಪೂರ ಕೇವಲ ಕ್ರೀಡೆ ಇತ್ತು ಒಂದು ಆಚರಣೆ ಸಂಗತಿ ಪವನ್ ಲೆಕ್ಕ ಮೆಡ್ಲು ಪಾಡ್ಯಾರ ಕಾಲು ರಡ್ಡು ಬಜ್ಜೆ ಇದನ್ನ ಒಂಜಿ ಕೈಲಿ ಪಾರ ಅಂಚ ಇತ್ತಿನ ಮುಲ್ಕೆದ ಕಂಬಳೋಡು ಜೋಡು ಲಿಂಬೆ ಪುಲಿ ಕೊರ್ಪಿನ ಲಿಂಬೆ ಪುಲಿ ಕೊರ್ಪಿನ ಒಂದು ಮಾತ ಪದ್ಧತಿ ನೀನು 5 ಒಕ್ಕ ಕಪ್ಪು ಬರ್ತೇನೆ ಟ್ರೋಫಿಲ್ ಬರ್ತೇನೆ 5 ಒಕ್ಕ ಬಂಗಾರದ ಬಹುಶಃ ಜೋಡು ಕರೆನಿ 8ನೇ ದಶಕದ ಪೊಡ್ತುಡುದು ಜೋಡಿ ನನ್ನ ಅಂದಾಜು ಹಿಡಿದು ಒಂಟಿ ಕರೆನೇ ಅವು ಮಲ್ಲ ಒಂದೆಟ್ಟು ಜನಕ್ಕೆಲ್ಲ ಕುತೂಹಲ ಬತ್ತೀನಿ ಒಂದೈತ ಬಜಗೋಳಿದ ಸ್ಟೇಡಿಯಂ ಕಂಬಳ ಅವು ಮಾತಾರೆಗಳ ಕೆಬಿಸಾರ್ಥ ಮಾಡ್ತದೆ ಹೌದು ಇತ್ತು ಅಂಡ್ ಅವು ಕಾಲಕ್ರಮೇಣ ಒಂದು ತುದುಪೋಂಡು ಅವು ಇತ್ತೆ ಪ್ರಾಯಶಃ ಬಜಗೋಳಿ ಕಂಬಳ ಇಜ್ಜಿ ತೋಜು ಬೊಕ್ಕ ದೇವರ ಕಂಬಳ ಎಲ್ಲ ಒಂದು ಬರ್ತೇನೆ ಇತ್ತ ಕದ್ರಿ ಕಂಬಳ ಒಂದೇ ತೊಂಡ 6 ಪಂಡ್ಲೆಕ್ಕನೆ ಸೆನ್ಸಿಗೆ 25 ಲಕ್ಷ ಪುನಃ ವಾ ಪಾಲ್ದಾಯರ ಅವು ಮುಚ್ಚಿ ನಂಗೆ ಇಂಚಿನ ಕಂಬಳ ಅಂತ ಪಂಡ್ಪೊಂದಿನ ಪರಿಸ್ಥಿತಿ ಬರ್ತದೆ ಒಂದು ಒಂಜಿ ಕಡೆಟ್ ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಕಂಬಳ ಪೋಪುಡು ಪನ್ಪುಣ ಒಂಜಿ ಕಡೆ ಇಟ್ಟಿತ್ತಲ್ಲ ಕುಡೊಂಜಿ ಕಡೆ ಇಟ್ಟು ಈ ಕಂಬಳಲು ಮಾತ ಉಂಟೊಂದು ಸಾಂಪ್ರದಾಯಿಕ ಕಂಬಳನು ಇಲ್ಲದಕ್ಲಿಗೆ ಮಲ್ಪರೆ ಕಷ್ಟ ಅದು ಉಂತಾಪನಂಚಿನ ದೇಪಣ್ಣ ಕೃಷಿ ಭೂಮಿ ಪರಾದಿ ನಾಡು ಆಗಲ್ಲ ಅಂಚಾದ ಅಕ್ಲೆಗಳ ಉತ್ಪತ್ತಿ ಕಮ್ಮಿ ಪುನಃ ಲಕ್ಷಾಂತರ ರೂಪಾಯಿ ಖರ್ಚು ಮಲ್ಪನ ಸ್ಥಿತಿ ಇಟ್ಟು ಇಜ್ಜೆ ತಗೊಂಡು ಲೆಪ್ಪುಂಟು ಡಾಕ್ಟ್ರೆ ಹಲೋ ಹಲೋ ನಮಸ್ಕಾರ ನೇರಣ್ಣ ಇದು ಕದ್ರಿ ಕೆಳಗಿನ ಮನೆ ರಾಜೇಂದ್ರ ಪೂಜಾರಿ ಪಲ್ಲೆಣ್ಣ ಪಾತಿರ್ಲೆ ಕಂಬಳ ಕದ್ರದ ಕಂಬಳದ ಬಗ್ಗೆ ಪಾತಿರು ಅಂತ ಇತ್ತೆ ಉಂತುದು ಬೋತು ನಾವು ಅವೇನೇ ಬಂದ್ಕೊನಿ ಕದ್ರಿ ಕಂಬಳ ಐತಿ ಇತಿಹಾಸ ಪ್ರಸಿದ್ಧ ಆ ಜೋಗಿ ಮಠದ ಅರಸು ಅವನಿಗೆ ಪ್ರಸಾದ ಪಾಡ್ಯಾರ ಅತ್ತಾನೆ 5 ಬೊಕ್ಕ ಮಲರಾಯನ ದೈವದ ಪ್ರಸಾದ ಮಾಡ್ಯಾರಣ್ಣ ಮಲರಾಯ ಪಾತ್ರಿ ಬರ್ತದ ಪ್ರಸಾದ ಮಾಡ್ಯಾರಣ್ಣ ಪ್ರಾರ್ಥನೆ ಅಂಜಾದ ಪುನಗ ಎಂಕಲ ಕದ್ರಿ ಕೆಳಗಿನ ಮನೆ ಇರ್ದು 5 ಹೂಕಾರ ಕಂಡಂಜಿ ಸಂಪ್ರದಾಯ ಕಂಬಳ ಮುಗ್ಗಿನೆ ಐಕ್ ಆ 2 ಉಪವಾಸ ಕುಲ್ಲಾರಣ್ಣ ಆ ಗುತ್ತದ ಮರೀಸನಿಗೆ 2 ಉಪವಾಸ ಕುಲ್ಲಾರಣ್ಣ ಎರ್ಲು ಉಪವಾಸನೆ 2 ಉಪವಾಸ ಎರ್ಲ ಸಮೇತ ಉಪವಾಸ ಓಹೋ ಎರಡು ಜತ್ತಿನ ಮಧ್ಯಾಹ್ನ
ఎరువు చెప్తుంది ఎరువు ఫైనల్ ఆగినేట అయితే ఎరువు ఉపవాసకులేరండు ಹೋದವರಾ ಅವನು ಗುತ್ತಿನಾರು ಬಾಲಕೃಷ್ಣ ನವನೀಶ್ವರನ ಒಪ್ಪ ಅದು ಗೊತ್ತುಂಟು ಅಣ್ಣ ಆರು ಸಮೇತ ಆರು ಗುತ್ತಿನಾರು ಉಪವಾಸకులేరండు ಓ ಅವತ್ತನ್ನೇ ಮಂಜಕ್ಕಿದು ಅರಸುಲು ಬರ್ತದೆ ಕುಲ್ಲುನ ಸಂಪ್ರದಾಯದ ಮಲ್ಲುಗ ಎರು ಜಪ್ಪುನಗ ಎರುಡು ಜಪ್ಪುನಗ ಅರಸುಲು ಬರ್ತದೆ ಕುಲ್ಲು ಎರು ಒಂದಿನ ಒಂಜಿ ಆಗಿ ಕುಲ್ಲೇರಂಡು ಐದು ಪಕ್ಕ ಎರಡು ಫೈನಲ್ ಪುರ ಆಯಿ ಪಕ್ಕ ಕದ್ರಿ ನೆಟ್ಟು ಎಂದು ಕೆಳಗಿನ ಮನೆ ತಕೊಂಡು ಆ ಹೂಕರೆ ಮಾಡುದು ಒಂಜಿ ಕಾಲೋದಿಗೆ ಈ ಎರಡು ಅಂತೆ ಕಮ್ಮಿ ಬಂತಿನ ಕಾಲೋಡು ಬಾರೆ ಬೈದು ಈ ಬಾರೆ ಬೈದು ಕಮ್ಮಿ ತಮ್ಮ ಕೈ ಕಾಲು ಕೈಯಾಡಿ ಬಾರೆ ಗೊತ್ತಾಣ ಅಲ್ಪರ್ದು ಆ ಬಾರೆ ಬೈದ ಅಲ್ಪ ಎರಡು ಗಿಂಜ ಬೈದ ಓ ಈಗ ಕೊಂಚ ಕಟ್ಟಿ ಬೈದು ಅವಾಗ ಆ ರಾತ್ರಿನರಿಗೆ ಮುತ್ತಿನರಿಗೆ ಸಪ್ಲವಾಗ್ತಂಗೆ ಅಂತ ಹೂಕರನಿಗಂತದ್ದು ಮೂಲಗಂತ ದೀಯಗೆ ಮುಲ್ತ ಬಾಳೆಗೊಂದು ಅದೇ ಬಾರೆ ಬೈಲು ತಡವತ್ತಿನ ಬಾಳೆಗೊಂದು ಬಾಡಿಗೆ ಅಂಚದು ಪುನಃ ಕತ್ರಿ ಕೆಳಗೆ ನಮ್ಮಲ್ಲಿ ಜುಮಾದಿನಲ್ಲಿ ಜುಮಾದಿನ ಆ ಸಂಪ್ರದಾಯ ನಡ್ಕೊಂಡಿರ್ತದೆ 2011 ಮುಟ್ಟ 11 ಮುಟ್ಟ 11 ಕಂಬಳ ಕಾಯ್ತದೆ ಕಂಬಳ ಅಂತರು ಅಲ್ಲಿಗೆ ಲಾಸ್ಟ್ ಅದೇ ಮುಟ್ಟ ಸಂಪ್ರದಾಯ ನಡ್ಕೊಂಡಿರ್ತದೆ ಖಂಡಿತ ನಮ್ಮಲ್ಲ ಪಂಪಿನಾತ ಒಂದು ದುಬತಿನ ಕಂಬಲಲ್ಲಿ ಕೊಡರ ಶುರುವಾಡು ದಪಣ್ಣ ಕಂಬಲ ಒಕ್ಕಡೆ ನಮಗೆ ರಾಜೇಂದ್ರ ಪೂಜೆ ಸರಿ ಅಣ್ಣ ಸ್ವಲ್ಪ ಬಾರಿ ಸೋಕದ ಮಾಹಿತಿ 23 ವರ್ಷ ಎಂಕುಲ್ಲ ಕದ್ರಿ ಕಂಬಳ ಎಂಕುಲ್ಲ ಎದು ಕಟ್ಟದು ಕಡ್ಗಿನ ಕಟ್ಟದು ಅಂದೆ 23 ವರ್ಷ ಎಂದು ಕಂಬಳ ಗಿಡದ ನಾಯರ್ದ ಎಲ್ಲೆಡೆ ತುರುಕ್ಕೆ ಸೆಕೆಂಡ್ ಪ್ರೈಸ್ ಪಸಂದು ಓ ಅಂದೆ ಮಂಜುನಾಥ ದೇವರಿಗೆ ಒಪ್ಪಿದೆ 5 ಲಕ್ಷ ಕೆಲವು ಕಂಬಳಗಳು ಮೆಡಲ್ ಬೈದ ಮುಲ್ಕಿದ ಕಂಬಳಾಡು ಅಂಜೇನೆ ಮಂಜೇಶ್ವರ ಕಂಬಳಾಡು ಅಂಜೇನೆ ಕೊಲ್ತ ಮಜಾಡು ಸೊಲ್ಮಲ್ ಬಾರಿ ಅರೇಂಜ್ ಪಾತ್ರ ಉಂಡೇರು ಗೆಂದಿನ ಬಂಗಾರನ ದೇವರಿಗೆ ಒಪ್ಪೇರು ಇಂಚುಗು ಮೇರ್ ನಮ್ಮ ಪುಚ್ಚೊಟ್ಟುಗೂಡು ಬಾಲಚಂದ್ರ ಶೆಟ್ರು ಆರ್ಲ ಗೆಂದಿನ ಕಾಪುದ ಮಾರಿಯಮ್ಮಗ ಒಪ್ಪಿಯಾದ್ಯಾರು ಅದೊಂದು ವಿಶೇಷ ಕೊಡಂಜಿ ಬಹುಶಃ ಕೊಡಂಜಿ ಲೆಪ್ಪುಂಡು ಹಲೋ ಸರಿ ನಮ್ಮ ಈ ಕಡೆ ಪಾತ್ರಕಥೆ ಮಲ್ತಂತ ಇರು ಜಪ್ಪುನೇ ಒಂಜಿ ಪೊರ್ಲು ಮಾತೇರ್ಲೇನು ಒಟ್ಟಿಗೆ ನಾಯರ್ದ ಇಲ್ಲಿ ನಾಯರ್ದ ಮಲ್ಲ ಐತ ಬಕೆಟ್ ಒಂಚೂರು ಅನ್ಕೊಂಡ ಅದು ಒಟ್ಟಿಗೆ ಪೂಜಾ ಒಂದೊಂದೇ ಇದು ಬಳ್ಳದ ಅದೇ ನಾಯರ್ದ ಒಟ್ಟಿಗೆ ಅವು ಪಂಡ ಮಲ್ಲ ಎಲ್ಲೆಲ್ಲ ಒಟ್ಟು ಜಪ್ಪೇರು ಬಾರಿ ಪೊರ್ಲು ಪೂರಗಳು ಜಪ್ಪೇರು ಒಂಜಿ ಜಪ್ಪನಗ ಒಂಜಿ ಸ್ಪೀಡ್ ಜಪ್ಪನ ಪ್ರತಿ ವರ್ಲ ಐಕ ನೀರಿಗೆ ಸುರುಟೋರ ಕೈ ಮುಗಿವೇರು ಐದು ಪಕ್ಕ ನೀರಿನ ಪರ್ಪೇರು ಪ್ರತಿ ಮಂಡೆ ತಲ್ತೊಂದು ಹೋಗ್ಬೇರು ಇರಕ್ಲ ಪರ್ಪೇರು ಅವೊಂಜಿ ಆತ ಪವಿತ್ರತೆಯನ್ನು ಆಗಲು ಮೇಂಟೈನ್ ಮಾಡ್ಬೇರು ದಯವಂಡ ಆತ ಕರೆ ಹಾಳಾದಿತ್ತಂಡಲ್ಲ ಅವು ಪ್ರತಿಯೊರ್ಲ ಜತದು ಐದು ಧರ್ಮಂದತ್ತು ಆ ಜಾತಿ ತಗೊಳ್ಳಿ ಜಾತಿ ಮತದ ಮೂಲ ಪೂರ ಜಾತಿ ಮುಜ್ ಜಾತಿಗಳ ಬತ್ತಿನಾಗಲ್ಲ ಅವನು ಪರ್ದೆ ಕರೆಕ್ಟ್ ದೆಪ್ಪೆ ಅವ್ನು ಬರ್ತಾನೆ ಪ್ರತಿ ಕಂಬಳಾಡು ತೂವಲ್ಲಿ ಅವನಿಗೆ ಕ್ರಮ ಕೊಡಂಜಿ ಉಂಟಾಯ್ತು ಒಂಜೋಳಿ ಎರ್ಲುವಿನ ಪಡಕೆ ಆಯ್ತು ಅಡಿಗೆ ಬಿಟ್ರೆ ಬಲ್ಲಿಂದ ದಡಿದ ಗಿಡಮ ಲೆಕ್ಕ ಜೈನ್ ಹಲೋ ನಮಸ್ತೆ ನಮಸ್ಕಾರ ಅಣ್ಣ ಪಲ್ಲಣ್ಣ ನಮ್ಮ ಕತ್ತಿದ ಕಂಬಲ ನಾನವರ ಶುರುವಾದ ಚಾನ್ಸಸ್ ಉಂಡಾ ಗೊತ್ತು ಜನ ಈ ಕಾಲನೇ ಉತ್ತರ ಕೊರಡು ಕಾಲ ರೂಪದ ಒಂಜಿ ಸಾಂಸ್ಕೃತಿಕ ನಮ್ಮ ಪರಂಪರೆ ತುಳುನಾಡದ ಪರಂಪರೆಯನ್ನು ವೈಭವೀಕರಿಸುವಂಚಿನ ಒಂಜಿ ಕಾಲ ಇತ್ತದೆ ಖಂಡಿತ ದಯಪಂಡ ಇಂಕ ಅಲೆತೂರ್ದ ಕಂಬಲ ಉಂಟು ಅವ್ರ ಪಂಡ ದೋಲ್ ಬುಟ್ಟದು ಬಾರೆ ನಡೆದು ಒಂಜಿ ಕಂಬಲ ಮಾಪನ ಒಂಜಿ ಅವು ಸಾಂಸ್ಕೃತಿಕ ಕಂಬಲ ಐಕೊಂಜಿ ಬಾರಿ ಪೊರ್ಲು ಐಕ ಐತಿಹಾಸಿಕ ಹಿನ್ನೆಲೆಲ್ಲ ಉಂಟು ಅಂಚೆನೆ ಕದ್ರಿ ಕಂಬಲ ಅಂಚೆನೆ ಅಲ್ಪ ನಡ್ತೊಂದಿರ್ತದೆ ಅಂಚೆನ ಕಂಬಲ ಪೋದು ಇತ್ತೆ ಖಾಲಿ ವ್ಯಾವಹಾರಿಕ ಕಮರ್ಷಿಯಲ್ ಕಂಬಲ ಉಂಟು ಐತ ಮತ್ತೆ ಮಾತ್ರ ಇಂಕಲು ಬೇಜಾರು ಇಂಕಲು ಆ ಸಾಂಸ್ಕೃತಿಕ ಪರಂಪರೆ ಒರಿಕೋನಕ್ಕೆ ಇಂಕ ದಾಲ ಬೇಜಾರು ಬಾರಿ ಇಟ್ಟೆ ನಮ್ಮ ಪರಂಪರೆ ಓಕೆ ಒರಿಪಲೆ ಆಂಡ ಐತ ನಡಪು ನಂಚಿನ ಇಸ್ಪಿಟ್ ತಂದೆಲು ಬುರ್ಚಾನ್ನ ಕೆಲವು ನಡಪು ನಂಚಿನ ಆ ಜಾಗ ಪವಿತ್ರ ಜಾಗ ಅಂದ್ರೆ ನಮ್ಮ ನೆತ್ತುವ ಖಂಡಿತ ಇಂಚಿನ ಮಾತು ನಡಪುಂಡು ನಾವು ನಿಕ್ಲೆ ಗೊತ್ತು ನಿಕ್ಲ ಈಗ ಅನುಭವಿಸಿನಕುಲೆ ಆ ವಿಚಾರ ತಿಳಿನಕು ಅವೇನು ಉಂಟಾಯ್ರ ಆಪುಣ ಒಂಜಿ ತೂಲೆ ಪಂಪನ ಒಂಜಿ ಕಲಕಲಿದ ಮನವಿ ದಯಪಂಡ ಆ ಸಾಂಸ್ಕೃತಿಕ ಪರಂಪರೆಗೆ ಧಕ್ಕೆ ಬರನಕ್ಕ ಒಂಜಿ ತೂಡು ಪಂಪನ ಒಂಜಿ ಕಲಕಲಿ ಆತಿ ಸ್ವಲ್ಪ ನೆಡೆ ವಿಚಾರ ಅವೇನು ಏರ್ ಮಲ್ಪೇರು ಅಕ್ಕಲಿಗೆ ಅಕಲ ಮನಸ್ಸಿಗೆ ಪುಟ್ಟುಂಡೆ ಎಡ್ಡೆ ಕೊಡೋರಿ ಪಂದ ಏನು ಅಂತ ಅವನು ಹೇಳಿದೆ ಡಾಕ್ಟರ್ ಅರ್ಜೆಂಟ್ ಅಲ್ಲ ಏನು ಇದೆ ಕಂಬಳದ ಸಂಪ್ರದಾಯನ ಏನ್ ಮಾಡ್ಬೋದು ನಿಮ್ಗೆ ಇಂಥದ ಪ್ರಸಕ್ತ ಕಂಬಳದ ಬಗ್ಗೆ ಸಕಿನ್ ಶೆಟ್ರು ಅಂತ ಇದೆ ದುಂಬು ಈ ಕಂಬಳನ ಕರೆ ಕುದಿಪಾಡಿನ ಪಕ್ಕ ಕಂಬಳದ ದುಮ್ಮನ ರಾತ್ರಿಗೆ ಅವೇನು ರಾತ್ರಿ ಇಡೀ ಕಂಬಳನ ಕಂಬಳನ ಕಾಪು ಕಾಪುನಿಕ್ ಪನಿಕುಲ್ಲು ಆ ಪನಿಕುಲ್ಲುನಾಗ ತುಳುನಾಡ್ದ ಮಾಮಲ್ಲ ಅಡ್ಡೆ ಕಂದೆಲಡ್ಡೆ ಅದು ಉಡಾರ್ಗೆ ಹಿಡ್ದಿಲ್ಲ ಮಲ್ಲ ಎತ್ತಿನ ಕಂದೆಲಡ್ಡೆ ಆ ಕಂದೆಲಡ್ಡೆನ ಮಲ್ತದ
ದೋಲು ಬತ್ತದು ನಲಿಪೇರು ಇನಿ ಪ್ರಾಯಶಃ ಒಂತ ರೀತಿಡು ವರಿದ್ರು ದೇವಣ್ಣ ಶೋಷಣದ ಪುದಾರ್ಡ್ ಸಾಂಕೇತಿಕವಾದ ಮಾತ್ರ ಕೆಲವು ಕಡೆ ಇಟ್ಟು ನಡತೊಂದುಂಡು ಐತ ಪಿರಾದ ಮಸ್ತ್ ಮಲ್ಲ ಈ ಫರ್ಟಿಲಿಟಿ ಕಲ್ಟ್ ಎಂದು ಬಂದ್ಬೇರು ಆ ಫರ್ಟಿಲಿಟಿ ಕಲ್ಟ್ ಕೆಲವು ಆಚರಣೆಗಳು ರಾತ್ರಿಗೆ ನಡಪುಡವು ಫಲವಂತಿಕದ ಸಂಕೇತ ಅಂತ ಬಂದ್ಬೇರು ಭೂಮಿನೇ ಭೂಮಿನೇ ಪಣ್ಣುಂದು ಎನ್ನೊಂದು ಮಲ್ಪನಂಚಿನ ಕೆಲವು ವಿಚಾರಗಳು ಈ ಪನಿಕುಲ್ ನೆಟ್ಟು ಅಂಚ ಈ ಸಾಂಪ್ರದಾಯಿಕ ಕಮ್ಮಲು ಮಾತ ಕರೀದು ಪೋಂಡಲ ಇತ್ಯದ ಕಮ್ಮಲೋಗಿ ಒಂಜಿ ರೀತಿದ ರಿಚುವಲಿಸ್ಟಿಕ್ ಟಚ್ ಪಂಪೇರತ್ತ ಆಚರಣಾತ್ಮಕವಾದಿತ್ತಿನ ಕೆಲವು ವಿಚಾರಲಿನ ದೆತೊಂದು ಪ್ರಾಯಶಃ ಆ ಕಮ್ಮಲನ್ನು ಮಲ್ತುಂಡ ನಮ್ಮ ಪರಂಪರೆ ಒರಿಯುಂಡು ಪನ್ಪನಂಚಿನ ನಮ್ಮ ಒಂದು ಅಂಗಲಪ್ಪು అయితే అన్న అయితే కమ్ములోడు ప్రాయదేర్లేను వా విభాగుడు గిడప ಅದು ಪೂರ್ವ ವಿಭಾಗ ಅಂದಂದು ಪೂರ್ವ ವಿಭಾಗಲೆಲ್ಲ ಜೂನಿಯರ್ ಪಕ್ಕ ಸಬ್ ಜೂನಿಯರ್ ಸೀನಿಯರ್ ಪಕ್ಕ ಜೂನಿಯರ್ ಉಂಡು ಆಯ್ತಾ ಕೂಲಿದ ಮಿತ್ತು ಪರ್ವತ ಮಿತ್ತು ಆಜಿ ಪರ್ವಾಡಿ ಪಕ್ಕ ಸೀನಿಯರ್ ಬೋಕಲು ಅವನು ಏರು ಜಪ್ಪನಗ ಪ್ರತಿ ಕಂಬಳಲ್ಲೂ ಜಪ್ಪನಗ ಜೂನಿಯರ್ ಏರ್ಕ್ಲೈನ್ ಚೆಕ್ ಮಾಡ್ಬೇಕು ಚೆಕ್ ಮಾಡ್ಬೇಕು ಪರತೂಪಿನ ಜನ ಹೋಗ್ತಾರೆ ಆರು ಚೆಕ್ ಮಾಡ್ಬೇಕು ಚೆಕ್ ಮಾಡ್ತದೆ ಅವನು ಪಾಸ್ ಮಾಡ್ಬೇಕು ಐಟದಲ್ಲ ಚಾನ್ಸೇಜ್ ನಾವು ಕೂಲಿ ಕೆಲವು ಸರಿ ಕಂಬಳ ಬತ್ತಿ ಪಕ್ಕ ಕೂಲಿ ಬಿಡ್ಪ ಅಂಚೆ ಒಪ್ಪಡು ಅವು ಜಿಡ ಪ್ರತಿ ಸರಿ ಕಂಬಳ ಜಪ್ಪನಾಗ ಪರತೂಪಿನ ಜನ ಸಮಿತಿ ತಗೊಳ್ತೂಪಿ ಅಥವಾ ಕಮಿಟೇಟಿವ್ ಉಂಟು ಐಟೆ ಬರ್ಬೇಕು ಪೂರ ಕೋಟಿಲ ಆಯವೇ ಜನ ಬರ್ಬೇಕು ಅಗಲು ಒಂದು 2 ಜನ ಒಪ್ಪಾರು ಅಗಲು ಅವನು ಕೂಲಿನ ಓಪನ್ ಅಂತ ತೂತೆ ರಿಜೆಕ್ಟ್ ಮಂತ್ರಿ ಪಿರಾನೆ ಅವು ಸೀನಿಯರ್ಗೆ ಪೋಡು ಜೂನಿಯರ್ ಜಪ್ಪ ಆಪ್ಸಿ ಅವು ಪೂರ ಇಟ್ಲ ಉಂಟು ಪೂರ ವಿಗ ಭಾಗಲು ಹಗ್ಗಡ್ಲ ಉಂಟು ಪೂರ ಇಟ್ಲ ಉಂಟು ಇನ್ನು ಕೆನಾಲ್ ಗಡಿಜ್ಜಿ ಬೊಕ್ಕ ನೆಟ್ಟಿಜ್ಜಿ ಅಂಡ್ ಅವು ಬಳ್ಳ ರೇಟ್ ಬಾರಿ ಮಲ್ಲ ಇರುಕ್ಲೆ ಬರ್ಪು ಇಜ್ಜಿಡ ಅವ್ನು ಚೆಕ್ ಮಾಡ್ತಾರೆ ಜನ ಉಂಟು ಆ ಜನ ನಾಗಲು ತೂಪೇರು ಅವು ನಮ್ಮ ಸಮಿತಿದ ಐಕ್ ಕಂಬಳ ಕಮಿಟಿ ರೇಟ್ ಜನ ಉಂಟು ಅವು ಪೂರ ಕೊಡ್ಲ ಅವು ಕರೆಕ್ಟಾಗಿ ಚೆಕ್ ಮಾಡ್ತಾರೆ ಕನಪಲ ಇದೆ ಬಹುಶಃ ಕಂಬಳದಟ್ಟು ಒಂಜಿ ಬಲ್ಲದ ಮಲ್ಲ ಕನಪಲ ಇದೆ ತೂವರೆ ತೂಪಿನ ಕಲೆ ಅಲ್ಲಿ ವಿಶೇಷವಾದ ಜೋಕಲೆ ಅವರು ಭಾರಿ ಖುಷಿ ಕಾರಂಜಿದಲಕ ನೀರು ಹಟ್ಟೊಂದು ಉಪ್ಪುಂಡು ಆ ನೀರ್ದ ಮಿತ್ತು ನಮ್ಮ ತೀರ್ಮಾನ ನಿಶಾನಿಗೆ ಹಾಕೊಂಡ ಪವನ್ ನಿಶಾನ ಹಾಕಿಜಿದ ಮಾತ್ರ ನೀರು ತೂದು ಅವು ಅಗುಲು ಐನಾಜಿತ್ತ ಪಣ್ಣ ಏರು ಕಮ್ಮಿ ಆತ ಈ ಸರಿ ಪೂರ ಹೊಸ ಲಕ್ಷಣದಾದ ಪಣ್ಣ 13 ಏರು ಮುಟ್ಟ ಬರ್ತಂದೆ ಪೊಯ್ಸರಿ ಪೂರ ಮೂಜಿನಾಲೆ ಸುಮಾರು ವರ್ಷ ಒಕ್ಕ ಈ ಸಾರಿ ಬೊಕ್ಕೊಂದು 2 ಲಕ್ಷ ಪಂಡ ಈ ಸಾರಿ ಏರು ನೀರು ಹಾಕೊಂಡಿಲ್ಲ ಪೂರ ಇನ್ನಿತ ಎಟ್ಲು ಹಾಕದೇರು ಒಡದ ಎಟ್ಲು ಮಣದ ಎಟ್ಲು ಹಾಕದೇರು ನೀರು ಹಾಕೋಣ ಸಮಸ್ಯೆ ನಿಜ್ಜಿ ಅಗಲಿಗೆ ನೀರು ಹಾಕಿನಾಗ ರದ್ದು ಪವನು ಕೊಡ್ದು ಕಡಪುರ ಕುಡುಂಜುಂಡಾಯ್ತು ಇತ್ತೆ ಮೂಜೇರು ಹಾಕೊಂಡ ಮೂಜೆಕ್ಲ ಮೂಜೆಕ್ಲ ಏಟಾಗಿ ನೀರು ಮೂಜೆಕ್ಲ ಕೊಡು ತಾಜಾರ ಕೋಲ್ಗೆ ಹಾಕದ 7 ಕೋಲ್ ಹಾಕಲ ಕೊಡು ಫಸ್ಟ್ ಅಂಚ ಒಂಜಿ ಕಂಬಳ ಹಾಕದೆ ಹಾಕದೆ ನಾವು ಉಂಡು ಬೊಕ್ಕ ಹೆಚ್ಚಿನ ಇಟ್ಟು ತಾಜಾರ ಕೋಲ್ ಹಾಕೊಂಡಿಲ್ಲ ಅವು 2 ಲಕ್ಷ ದಯಮಾಡಿ ಪೊಯ್ಸದ ಕಂಬಳ ಕಮ್ಮಿ ಹಾಕದೆ ಈ ಸರಿ ಪೂರ ಕಂಬಳ ಹಾಕೊಂಡಿಲ್ಲ ಸುಮಾರು ವರ್ಷ ಹೆಂಗ್ ಗೊತ್ತಿತ್ತಿಲ್ಲ ಕೊಡು ಕೆಲವು ವರ್ಷ ನಿರ್ಸನಿಗೆ ಹಾಕೊಂತು ನೀರು ತೂಪಿನಿ ಬಂಡ ಗಂತಿರ್ದು ಮಂಜೊಟ್ಟಿ ಮುಟ್ಟ ಮಂಜಿ ಕಡೆ ಮಾತ್ರ ಎತ್ತರ ಮೂಜಿನಾಲ್ ಜನ ದನಿಕ್ಲು ಕುಲ್ದು ನೀರು ತೂಪಿ ಸಮಿತಿ ನಾವು ತೂಪಿ ಆಗಲು ತೂತು ಆಗಲು ಕೊಡ್ಬೇಕು ಐಟದಲ್ಲ ಆತ ಮಲ್ಲ ಒಂದು ಬರ್ಬೋದು ಇದೇಪಣ ಹೆಚ್ಚು ಏರುಕಲು ಇಜ್ಜೆ ನೇನಾಜಿ ಜೋಡು ಈ ಸರಿ ಮಾತ್ರ 13 ಜೋಡು ಬೈದನ್ನು ಅವು 2 ಲಕ್ಷಣ ನಾವು ಸೀನಿಯರ್ ಮೋಸ್ಟ್ ಏರ್ಲೇ ನೈಕ್ ಪಾಡ್ವೇರು ಇಲ್ಲಿ ಬಳ್ಳದ ಮಲ್ಲ ಬಳ್ಳದ ಆಯ್ದು ಬೊಕ್ಕ ನೈಕ್ ಪಾಡ್ವೇರು ಅವಂತೆ ಎಡ್ಡೆಲ್ಲ ಅವು ಸುಲಭದ 4 ಗಂಟೆ ಜಪ್ಪು 16 ಗಂಟೆದಲ್ಲೇ ರಿಸಲ್ಟ್ ಹಾಕೊಂಡು ಈ ಬಳ್ಳದಲ್ಲ 24 ಗಂಟೆ 30 ಗಂಟೆ ಕಾಪಾಡೋದು ನಾಲೆಜ್ ಕಾಂಪಿಟೇಷನ್ ಎಲ್ಲ ಕಮ್ಮಿ ಉಂಟು ಅವು ತೂರೆಲ್ಲ ಪುರ್ಲು ಗೆಸ್ಟ್ ನಗಲು ಪುರ ಬಂದಾಗ ಕಂಬಳ ಬಂದ ನಿಜವಾದ ಹೆಚ್ಚಿನ ಗೊತ್ತಿಪ್ಪನ ನೀರು ಹಟ್ಟೋಣ ಮಾತ್ರ ಕಂಬಳದ ಫೋಟೋ ಅಂತಾರಾಷ್ಟ್ರೀಯ ಮಟ್ಟಡು ಗಂಟಲೆ ಕೇಂದ್ರ ಕಂಬಳ ಬಂಡ ನೀರು ಹಟ್ಟೋಣ ಮಾತ್ರ ವಿಷಯ ಗೊತ್ತಿಪ್ಪು ಹೊರದಿನ ಪುರ ಬಳ್ಳದ ಮಲ್ಲ ಎಲ್ಲಿ ಅವು ಎರೆಯಲ್ಲ ಗೊತ್ತಿಪ್ಪು ನಾವೇರು ಬೊಕ್ಕ ಏನು ಅಡ್ಡಾಲಾಗೆ ಗೊತ್ತಿದ್ದ ಮಾತ್ರ ಗೊತ್ತಿಪ್ಪು ಅವನ ಪುರ್ಲವು ಡಾಕ್ಟ್ರೆ ಕಂಬಳೊಡ್ಲ ತಂತ್ರಜ್ಞಾನ ದುಂಪುರ ಬಯ್ಯದಲ್ಲಿ ಮುಗಿತೊಂದು ಲೇಸರ್ ಒಂದು ಲೇಸರ್ ಬೀಮ್ ಡಿಸೈಡ್ ಮಾಡ್ಕೊಂಡು ಜನ ಇಂಟರ್ನ್ಯಾಷನಲ್ ಸ್ಪೋರ್ಟ್ಸ್ ನಿಂಚ ಆಗಲ್ಲ ಸ್ಟೆಪ್ಸ್ ಜಡ್ಜ್ ಮಾಡ್ಕೊಂಡು ಅಂಚನ ಕ್ಯಾಮ್ರಾದ ಇದು ಜಡ್ಜ್ ಮಾಡ್ಕೊಂಡು ಅಂಚನ ಒಂದು ಪೂರ ನಿಖರತೆ ತೋಜಾಣ ಒಂದು ಪಾತ್ರ ದಡ್ಡು ಕೆಲಸ ಟಿವಿ ರೀಪ್ಲೆಡ್ಲ ತೆಗೆದಿಜಿ ಸಮ ಮೂಜಿ ಸರಿ ಆತಿರೋ ದಾಖಲೆ ವಿವಾದ ಕಾರಣ ಒಂದು ಲೆಕ್ಕ ಈ ಒಂದೇನು ಬೀಮ್ ಲೈನ್ ಮಾತ ಉಪಯೋಗ ಮಾಡ್ತಾರೆ ಬೊಕ್ಕ ದುಮ್ಮಿಂಚವನ್ನಾಗ ನಮ್ಮ ಊರೆರ್ಮೆದ ಕಂಜಿಲುಂಡಾತ ನಮ್ಮ ಎಲ್ಲಡಿ ಎರ್ಲುತ್ತ ಎರ್ಮೆ ಇತ್ತದ ಈ ಊರೆರ್ಮೆದ ಕಂಜಿಲೇನೆ ಎಂಕುಲ್ ಮಾದ ಎಲ್ಲೇಪ್ಪನಾಗ ದತ್ತು ದಾಯಿನ ಹಿಡಿದು ಬೊಕ್ಕ ಎರ್ಲೆನ ಬೀಲ ಬತ್ತದ ಒಂದು ಗಿಡಪ್ಪರೆ ಉಂಟು ಕುಶಾಲ್ ಅಂಚ
ಪ್ರಾಯಶಃ ಅವೇ ರೀತಿ ಕಂಬಳ ಸುರುಹಣದ ಅದು ಐದು ಪಕ್ಕ ದೇವನ ನುಗ್ಗ ಕಟ್ರೆ ನುಗ್ಗೆಗಿರ್ತಾರೆ ಪನ್ಬೇರಿ ಪನಕೆದ ಬಲ್ಲಿಡೆ ಎರ್ಲೇನು ಗಿಡಪು ಅಪಗ ನುಗ್ಗ ಪಿನಿ ಕಣ್ಣ ಕಡುತ್ತದು ನುಗ್ಗ ಪಿನಿ ತುಂಡ ಅಂಡ ನೀ ಯಜಮಾನೇ ಉಪವಾಸಗಳು ಅಂಚಿನ ಮಾತ ಅಂಚಿನ ಪುರ ನಿಷೇಧಲು ಮಾತ ಇತ್ತದೆ ಇಲ್ಲಿ ಪ್ರಾಯಡು ರಡ್ಡು ಪರು ನಾಲ್ ಪರು ಆಜಿ ಪರು ಎಡ್ಮೆ ಪರು ಸರ್ಕೆ ಆಪಿನಿ ಅಂತಾರೆ ಅದು ಮುಟ್ಟ ಈ ಎರ್ಲೇನು ತಾಂಕದ ಗಿಡತ್ತೊಂದು ಇತ್ತಿನ ಒಂಜಿ ಕಾಲ ಇತ್ತು ಒಡೆ ಮುಟ್ಟ ಬಂದಾಗ ವಾ ಎರ್ಲೆನ್ನ ಏತು ಪ್ರಾಯ ಅಂಡಲ ಅವೇನು ಮಾರ್ನ ಕರ್ಮ ಹೆಚ್ಚಿ ಅವು ಪರುತಾಲ್ದು ಚೆಂಡು ಪಿದಾಯ ಪಾಡ್ದು ಬೈತಿನರಗ ಒಂದೆ ಅಗ್ಗೆರೆಗ ಒಂದೆ ಚೆಂಡು ಪಾತ್ರನು ದುಮ್ಮಕೊನ ಬಂಡ ಎರ್ಲೆಗ್ಲ ಸ್ಟಾರ್ ವ್ಯಾಲ್ಯೂ ಒಂದು ನಮ್ಮ ಉಂಡ ಅಂಚ ಬೈದನ್ ಒಂಜಿ ಪುದರ್ ಬಂಡ ಹೀರೋ ಒಂಜಿ ಪಕ್ಕ ಎರ್ಲೇನು ತೀರ್ಪೊಂಡ ನರಮನೆಗೆ ಎಂಚ ವಿಧಿಕ್ಲೇನು ಮಲ್ಪರ ಅವೇ ವಿಧಿಟ್ಟು ಮಲ್ತದವೇನು ಮಲ್ಪರ ಏನು ದೈವ ಆರಾಧನೆ ಬತ್ತಿನಂಚಿನ ಈ ಮೈಸಂದಾಯ ಪನ್ಪುಣ ದೈವ ಮೇಯ್ಸಂದಾಯ ಎಂದೇ ಪನ್ಪುಣ ಶಬ್ದಾರ್ಥವನ್ನೆಲ್ಲ ಕೊರ್ಪುಂಡು ದೇಪನ ನಮ್ಮ ಇಲ್ಲಡೆ ತಾಂಕದ ಅವೇನು ಮಲ್ಲೆ ಮಲ್ತದ ಐಟ್ ದತ್ತದ ತಾನೇ ಕಿದೆಟ್ಟೆ ಪ್ರಾಣ ಮುಡ್ನೆ ಅಂಚಿನ ಒಂಜಿ ಎರುನು ನಮ್ಮ ಕೃಷಿ ಮೂಲದ ಇಲ್ಲಳೆಡು ಪೂಜೆ ಮಲ್ಪನಂಚಿನ ಪದ್ಧತಿಯ ಪನ್ಪುಣ ಒಂಜಿ ಉಂಟು ದೇಪಣ್ಣ ಪ್ರತಿ ಕೃಷಿ ಮೂಲದ ಇಲ್ಲಳೆಡು ಮೈಸಂದಾಯ ಪನ್ಪುಣದ ಅವೇನು ನಮ್ಮ ಮೇಯ್ಸಂದಾಯ ನಮ್ಮ ಇಲ್ಲಡೆ ಬೆಂದದಾಯ ಮೇಯ್ಸಂದಾಯ ಎಂದು ಬಂದು ನಮ್ಮದೇ ತಗೊಂಡು ಅವಿದ ಮಹಿಷಾಂತಕಿ ಮಾತ ಆತಂದ್ರೆ ಅವು ಅಪಭ್ರಂಶಲ್ ಪುರ ಉಂಡು ಅವೇನು ಕಂಬಳದ ಕೊಟ್ಟದ ಗೋನೆರ್ಲೇನು ಐತ ಮಲ್ಪನಲ್ಲ ಬಾರಿ ಪೊರ್ಲು ಅಣ್ಣೆ ವನ್ನ 19 ಅಣ್ಣಲ್ಲಿ ಒಂದೇ ನೆಂಚೂರು ತೈಪಾಲಿ ಒಂದು ಇಂಚ ಬರ್ಬೋದು ಇಂಚ ಬರ್ತದ ನೆಟ್ಟು ಸೂರ್ಯಚಂದ್ರ ಅಂತ ಬರ್ಬೋದು ಒಂದು ಕೊಂಜೆಗೆ ಸೂರ್ಯನ ಪಟ ಪಾಡುವೆ ಕೊಂಚ ಚಂದ್ರ ಒಂಜೇರಿಗೆ ಸೂರ್ಯ ಪಾಡುವೆ ಒಂಜಿ ಚಂದ್ರ ಪಾಡುವೆ ಅಂಚ ಒಂಜಿ ಅವು ಅದಾದ ನೈಟ್ ಉಂಡು ವಿಷಯ ಬಳ್ಳಿದಪ್ಪು ಬಾರಿ ಪೊರ್ಲು ಐತ ಮಲ್ಪರು ಕೆಲವು ಕುಕ್ಕುದಪ್ಪು ಮನ್ಪನಾಗ ಅವನು ಮನ್ಪನಾಗ್ಲೇ ಉಳ್ಳೇದು. ಹಲೋ ನಮ್ಮ ಈ ಏಸಿಪಾದ್ ನಮ್ಮ ಕೊಟ್ಟೆಗೆ ನಮ್ಮ ಕಂಬಳದ ಏರು ಸಾಂಕೋತಿ ಅವು ಆರೋಗ್ಯದ ಮಿತ್ತದಲ್ಲ ಎಫೆಕ್ಟ್ ಆಪುಜಿ ಅಂತ ಒಂಜಿ ಇಂಕಲ್ ಒಂಜಿ ಬಹುಶಃ ಪ್ರಶ್ನೆಗೆ ಉತ್ತರ ಕೊರಡಾನಿ ಡಾಕ್ಟರ್ ಐತ ನಿಖಿಲಿನ ಅನುಭವದ ಬಗ್ಗೆ ಐತ ಅನುಭವದ ಬಗ್ಗೆ ನೀವು ಎರಡು ಪಾತ್ರ ಪನ್ಪಾರಿ ಖಂಡಿತ ಖಂಡಿತ ಐಕ ಆರೋಗ್ಯದ ಉತ್ತರ ಕೊರಡು ನನ್ನ ಡಾಕ್ಟರ್ ಕೊರಡೆ ಅತ್ತ ಆರೋಗ್ಯ ದೃಷ್ಟಿ ಆಯ್ತು ಅಲ್ಪದಾದವನ್ನಾಗ ನಮ್ಮ ಇಂಚ ಒಂದೇನು ಅನುಭವಿಸ ಇದು ಉದಾಹರಣೆಗೆ ಎರ್ಲೆಗೆ ಬೆಚ್ಚ ತಡೆತೊಂಡ್ರೆ ಹಾಪಿಚ್ಚು ಎರ್ಲಾಡು ಎರ್ಮೆ ಆಡು ಅವು ಸ್ವಲ್ಪ ನೀರುಂಡು ಸ್ವಲ್ಪ ಕೆಸರುಂಡು ಒಂದು ಪಲ್ಲ ಪಾಡು ಮಾಡ್ತೇವೆ ಇತ ಅಂಚಿನ ಎರ್ಲೆಗೆ ಅವೇ ರೀತಿಯ ವಾತಾವರಣ ಕೊರಡುಂದಾಂಡ ಐಕ್ ಬೋಡಾಪಿನಂಚಿನ ತೆನಸಿಲ ಕೊರಡುಂದಾಂಡ ಬಲಿಷ್ಠ ಆದ ಬುಲೇದು ಕಮ್ಮಲೋಡು ಮೆಡ್ಲೆ ಕನ್ಪುಣ ಅನ್ಪುಣಲ್ಲ ಒಂಜಿ ಉದ್ದೇಶ ಸುರುಮಲ್ತೀನಿ ಬೊಕ್ಕ ಐಕ್ಲೆಗೆ ಇತ ಇಂಚ ವ್ಯಾಯಾಮ ಕೊರಡು ಬಂದು ಕೆಲವು ಕಡೆಟ್ ಮಾತ ಕಿರೆ ದುಂಬು ಆತನ ಬಂದಾಗ ಊರ್ದ ಕಿರೆಟ್ ಸ್ವಿಮ್ಮಿಂಗ್ ಪೂಲ್ ಆಗಲ್ಲಾನೆ ಸ್ವಿಮ್ಮಿಂಗ್ ಪೂಲ್ ಮಾಡ್ತದೆ ವಿನು ವಿಶ್ವನಾಥ್ ಶೆಟ್ರು ಈತ ಕಾರ್ಕಳದ ನಂದಳಿಕೆ ಶ್ರೀಕಾಂತ್ ಭಟ್ರು ಪೂರ ಆ ವ್ಯವಸ್ಥೆಯಲ್ಲಿ ಮಾಡ್ತಂತಲೇರು ಅಣ್ಣ ಕಂಬಳದ ಆತಿನ ಬದಲಾವಣೆ ತುಂಡ ಕಂಬಳ ಈಗಿನ ಒಂದು ಟೈಮಿಂಗ್ಸ್ ದುಮ್ಮುತುಲೆ ಅವು ಅಂದಾಜು ನಿಮಿತ್ತು ಬರುವಂತು ಇತ್ತೆ ಶ್ರೀನಿವಾಸ್ ಗೌಡ ಲಾಸ್ಟ್ ಟೈಮ್ ಮಂದಿ ರೆಕಾರ್ಡ್ ಮಾಡಿದ್ದಾರೆ ಅವು ಟೈಮಿಂಗ್ ಇತ್ತಿನ ಮಾತ್ರ ಗೊತ್ತಾಂಡ ಹುಸೇನ್ ಬೋಲ್ಟ್ ಅಂದಾರೆ ದೀತೆ ಇರ್ಬೋದಾರೆ ಕಂಬಳದ ಹುಸೇನ್ ಬೋಲ್ಟ್ 100 ಮೀಟರ್ಸ್ ನಾನು 8.9 ತನ್ನ ಹಾಕದೇರು ಅವು ಒಂಜಿ ಈಗ ಆಧುನಿಕ ತಂತ್ರಜ್ಞಾನ ಮಾತ್ರ ಗೊತ್ತಾಗ್ತದೆ ಈಗ ನಮಗೆ ಏರು ಪಾಸ್ ಅನ್ನ ಗೊತ್ತಾಗ್ತದೆ ಏರ್ನ ಏರು ಪಾಸ್ ಅದಂದಾದ ಇತ್ತ ರೆಕಾರ್ಡ್ ಹಾಕೊಂಡು ದಾಖಲೀಕರಣ ಮನ್ಪೇರು ಅಂಚದೊಂಜಿ ಅವು ಬೊಕ್ಕ ಈ ಚರ್ಚೆಗಳ ಒಂಜಿ ಅವಕಾಶ ಕಮ್ಮಿ ಇದು ಅವರು ರೀಪ್ಲೇ ಪಾಡ್ರೆ ಹಾಕೊಂಡು ಬೊಕ್ಕ ಜನಕ್ಕೆ ತೂಪೇರುತ್ತೆ ಇದು ಸ್ಕ್ರೀನ್ ಮಲ್ಲ LED ಸ್ಕ್ರೀನ್ ಪಾಡ್ದು ನಮ್ಮ ಎದುರ್ಲ ಪಿರೋಡ್ಲ ಇಟ್ಟು ಅಗ್ಲಿಗೆ ಗೊತ್ತಾಗ್ಬಿಡ ಎಣ್ಣೆರು ಪಾಸ್ ಆತ ನನ್ನ ಖಂಡಿತ ನನಗೆ ಅವು ಆಧುನಿಕ ತಂತ್ರ ಯೂಸ್ ಮಾಡ್ಬಿಡ ಎಡ್ಡೆ ಈಗ ಒಂಜಿ ದುಂಬು ಬಯ್ಯದಲ್ಲ ಈ ಕಂಬಳ ಮುಗಿಯೋ ಐದಕ್ಕೆ ಫ್ಲಡ್ ಲೈಟ್ ಅಂತ ಬಸ್ ಸುರು ಮಿಯರ್ಡ್ ಅದನ್ನ ಪ್ರಾಯೋಗಿಕ ಮಲ್ತೀರಿ ಅಡ್ಡೆದ ಕಂಬಳೋಡೆ ಸುರು ಮಲ್ತೀನಿ ಫ್ಲಡ್ ಲೈಟ್ ಅಂತ ಐದಕ್ಕೆ ಟಿವಿ ರೀಪ್ಲೇ ತೋರೆ ಅಂದ್ ಫ್ಲಡ್ ಲೈಟ್ ರಾತ್ರಿ ನಿಜವಾದ ತುಲಿ ಕಂಬಳ ಪುರ್ಲುಪ್ಪು ರಾತ್ರಿನೇ ಸಾಧಾರಣ ಎಡಮಂಟೆ ಹಿಡ್ದು ಪುಲ್ಯ ಮಟ್ಟ ತಂಪು ಕ್ವಾರ್ಟರ್ ಫೈನಲ್ ಪುರ ಬಂದಾಗ ಮೊನ್ನೆ ಮಧ್ಯಾಹ್ನ ಬಂದ ಕೂಡ ಬೆಚ್ಚ ಜಾಸ್ತಿ ಹಾಕೊಂಡು ಕೂಡ ಅಂಚೆ ಐಕ್ಲೆಗ್ಲ ಸಾಕಾಪುಡು ರಾತ್ರಿ ಕಂಬಳ ಪುರ್ಲು ಪೋಪುಡು
ಜನಕುಲಿತ್ತೆ ಬರ್ಪಿನ ಜನಕ್ಕೂ ಅಂಚನೆ ಜನಕ್ಕೂ ಐತೇರಿ ಶನಿವಾರ ಐತಾರ ಕಂಬಳ ಬಂಡ ಅಗಲು ಐತಾರ ಹೆಚ್ಚಾದ ಬರ್ಪೆ ಸಮಸ್ಯೆದಾದ ಬಂಡ ಕಂಬಳ ಬೇಗ ಬಂದಾಂಡ ಅಗಲು ಇದು ಪೇಂಟ್ ತಗೊಳ್ಳ ಎಲ್ಲ ಕಂಬಳ ಮಾರ ಎಲ್ಲ ಮಧ್ಯಾಹ್ನ ಪಕ್ಕ ಪೋಕ ಮಾರ ಐತಾರ ಮಧ್ಯಾಹ್ನ ಅಪ್ಪ ಮುಗಿದ ಐಕ್ಲ ಕೂಡ ನೇರ್ಪೇರು ಇಪ್ಪ ಕಂಬಳ ಬೇಗ ಮುಗಿತಾರ ಕೆಲವು ಊರೊಂದು ಪರ್ಬ ಪುಣು ಬೊಕ್ಕೊಂಜಿ ಆಗಲೇ ಒಂದು ಸಂತೆ ತಗಲಿ ಆಗಲೇ ಪುಡು ಅವಳ ಒಂದು ಸಮಸ್ಯೆನೆ ಇಮೇಟ್ ಕಂಬಳ ಬೇಗ ಮುಗಿಂದ ಎಡ್ಡೆ ಎರ್ಲಾಗಲೇ ಎಡ್ಡೆ ಆಗಲೇ ವೀರಗೋಪಿನಾಗಲಿ ಪೋಲಿ ಇಲ್ಲಾಡೊಂಜಿ ಬೇಗ ಮುಟ್ಟೋಲಿ ಅಂಚತ್ ಬಂದ ಸಂತೆ ಜಾತ್ರೆ ತಗ್ಲಿಕ್ಕೆ ಬಯ್ಯ ಮುಟ್ಟ ಐತಾರ ಬಯ್ಯ ಮುಟ್ಟ ಕಂಬಳ ಎತ್ತನ ಆಗಲೇ ಗೆಡ್ಡೆ ದಾದಾನು ಪೂರ ಸುಧಾರ್ಕೊಂಡು ಪೋಡಾಪು ಅಂಚ ಅನ್ನ ಟೆಂಪ್ರೇಚರ್ಗೆ ಬೆಚ್ಚಡು ಏರ್ಲೆ ಬೆಲ್ಪರೆ ಭಂಗ ಐಕ್ಲ ಆರೋಗ್ಯ ದೃಷ್ಟಿ ಇಲ್ಲ ಬಕ್ಕ ಬಂಡ ನಮಗೆ ಎಲ್ಲ ಒಂಜಿ ಜಾಸ್ತಿ ವರ್ಷ ಬದುಕೋಡು ನಾನು ಐಕ್ಲೆಲ್ಲ ಒಂಚು ತೂಡಾಪು ನಮ್ಮ ಬಲ್ಪು ನಗಲೇ ಇಲ್ಲ ಅಂಚೆ ಎರ್ಲೆಲ್ಲ ಎರ್ಲಿ ಗಿಡ ಗಿಡಪುನಾಗಲ ಆಗಲ್ಲ ಬೇರೆ ತಗಲಿಲ್ಲ ದೆಂಬುಡು ಭಂಗ ಅದೇ ಡಾಕ್ಟರ್ ಏನೋ ಅಂತಾರೆ ದಾಲಜಿ ಎನ್ನ ಒಂಜಿ ಇತ್ತ ಕಂಬಳದ ಅರುಲ್ಲೇರು ಎನ್ನ ಒಂಜಿ ಆಕ್ಷೇಪ ಉಂಡು ಎಂಚಿನ ಉಣ್ಣಗ ಈ ಕಂಬಳೋಡು ಲಕ್ಷಾಂತರ ರೂಪಾಯಿದ ದೂದು ನಡಪುಡು ಒಂಜಿ ಮಾತೆರ್ನ ಫೋನ್ಲ ಬರ್ತಾರೆ ಅವು ಅವು ಬಂದು ಕಂಬಳದ ಈತ ಕಂಬಳ ಸಂಘಟನೆ ರಾವಡು ಅಂತ ಇರುತ್ತೋ ಯಜಮಾನ ಅಗಲ ಇವ್ದ ವಿಷಯ ಇಜ್ಜಿ ಒಂದು ಕೆಲವು ತೂರದಿಂದ ಬರ್ತದೆ ಲಕ್ಷಾಂತರದ ಅಲಜ್ಜಿ ಚಿಲ್ಲರದ ಲಪ್ಪು ಪಕ್ಕ ಅವು ಸುಳ್ಳು ದೇಪಂಡ ಐತೆ ಈರು ಬರ್ತದೆ ಇರುತ್ತಾಗಲೇ ಕೇಳಿ ಅಗಲು ದಾಲ ದೂಜು ಕಟ್ಟುಜೇರು ಅಗಲದಲ್ಲ ಐಟ್ ದಾಲ ಸಮಸ್ಯೆ ಇಜ್ಜಿ ಇದಮುಟ ಒಲ್ಲಜ್ಜಿ ಬಟ್ ಒಂದು ಕೆಲವು ರೀತಿ ಒಂದು ಜನಕುಲ್ನ ಅಭಿಪ್ರಾಯ ಅಲ್ಪ ಕುಲೊಂದು ಉಪ್ಪೇರು ಅಗಲು ಪೂರೈಕೆಲ್ಲ ಕಟ್ಟುವೇರು ಕುಡಂಜಿ ತಾರ್ ಪಂಡರೇನು ಉಂತೋಡು ಉಂತಾರೆ ಆತು ಸುಲಭ ಜಲ್ಲೆ ಕಡೆಗೆ ಕಠಿಣ ನಮಗೆ ಗೊತ್ತಾಗ ಎಂತ ಗೊತ್ತಿಲ್ಲ ಮಂಜೋಟಿ ತಲ್ಪ ಪಿರೋಡು ಉಪ್ಪೇರು ಅಗಲು ಅಗಲು ಕೆಲ ಪಬ್ಲಿಕ್ ಜನಕುಲು ಪೂರೈಕೆಲ್ಲ ಕಟ್ಟುವೇರು ಆರ್ ಪಲ್ಲೆಕನೆ ಅವನ್ ಜಡ್ಡೆ ಕಾಲ ಐಟೆ ಆಲ್ಮಲ್ ಪರೆ ಬಲ್ಲಿ ಬನ್ನ ಮನಸ್ಸು ವಿಷಯ ಆಕ್ಚುಲಿ ಹೌದು ನಾವು ಸುಳ್ಳು ಪ್ರಚಾರ ಎರುತಕಲ ಉಲಾಯ್ಡ್ ಎರುತಕಲಾಡು ಸಮಿತಿ ತಕಲಾಗಿ ಜವಾಬ್ದಾರಿ ಅತ್ತನ್ನ ವಿದಾಯ್ಡ್ಲ ಎಲ್ಲೇ ಮಟ್ಟಡುಪ್ಪ ಲಕ್ಷ ಇಟ್ಲಪ್ಪ ಕೈಯನ್ನು ನಾವು ನೋಡ್ತೇವೆ ನವೀನೇರು ಅರಸು ಕಂಬಳವಾಗಿ ಮಸ್ತ್ ಒಂದೈತೆ ಅಲ್ಪನೆ ನಾಲಣ್ಣ ಎಡಮನೆ ವಿಡಿಯೋ ರೆಕಾರ್ಡಿಂಗ್ ಬರ್ತೀನಿ ಅಂಚಿನ ಅವೇನು ಕಂಟ್ರೋಲ್ ಮಾಡ್ತಾರೆ ಆಪಿಜೆ ಇಜ್ಜವೇನು ಬೋಡ್ತಿನಾಥ್ ಸರಿ ಮಕ್ಕಳು ಬಂದ್ಪೇರು ನಮ್ಮ ಕಮೆಂಟ್ರಿ ಮನ್ ನಕುಲು ಏನು ಉಂತವಡು ವಿಶೇಷವಾದ ಕಣಂಬೇರು ನಂಚಿನಕುಲು ಭಾರಿ ಮಲ್ಪೇರು ಆಂಡಲ್ಲ ಬನ್ನಿ ಜನಕಲಿಗೆ ಬರೋಡು ಮನಸ್ಸು ಜನಕಲೆ ಬರೋಡು ಜನಕಲು ಆಗಲು ಜನಕು ಪಬ್ಲಿಕ್ ತುಲಿ ಅಗುಲು ಮಂತ್ರ ನಮ್ಮದಾದ ಐಕ್ ನಮಗದಲ್ಲ ಐಕ್ ఆయన ಪತದುಂತಾರೆ ಆಪಿಸಿ ಅವು ಅಗುಲಾಗಲು ಒಲ್ಲ ಎಲ್ಲೇ ಲೆವೆಲ್ ಪರಗಿಲ್ಲ ಹೆಚ್ಚಿನ ಅಂಶ ಅವು ನಮ್ಮ ಗಮನಕ್ಕೆ ಬರ್ಪುಜಿ ಅಣ್ಣ ಕೆಲವು ಜನ ಪಂಪೇರು ಅಲ್ಪ ಆಗಲು ಕಟ್ಟುವರಿಗೆ ಅಪ್ಪಣ ರಿಸಲ್ಟ್ ಬೇಗ ಬರ್ಪುಂಡ ಸುಲಭ ಆಪನಾಗಲಿ ಫೈನಲ್ ಡೋಲ ಮಿನಿ ಅಂಚೆ ಮನ್ಪೇರು ಬಟ್ ಅವು ಅಫಿಷಿಯಲ್ ಆದ ಅಲಜಿ ಲಕ್ಷ ಇಟ್ಟದ ವಿಷಯ ಅದು ಅಫಿಷಿಯಲ್ ಆದ ಮಲ್ಪರೆ ಸಾಧ್ಯ ಇಲ್ಲ ಚಿಲ್ಲರ ವಿಷಯದ ಅಲಪ್ಪು ಒಲ್ಲ ಆಗಲ ಒಲ್ಲ ಹಿಡಿತೆ ಒಂಜಿ ಅಂಚಿಂಚಿಪ್ಪು ಬೊಕ್ಕದ ಎನ್ನಂದಜಿ ಅವು ಆತು ಮಲ್ಲ ಸಮಸ್ಯೆ ಇದ್ದರಿಂದ ಅಲ್ಪ ಫಿಕ್ಸಿಂಗ್ ಬರ್ಪು ಈಗ ಅವಕಾಶ ಇಜ್ಜಿ ಅವು ಇದಮಟ ನಮ್ಮ ಇಜ್ಜಿ ನನ್ನ ತೂಕ ಇಜ್ಜಿ ನಾವು ಇನ್ನೊಂದಜಿ ಅವು ಅವರ ಬಲ್ಲಿ ದೊಡ್ಡದಟ್ಟದ ಇಟ್ಟು ಇಕ್ಲ ನಿಕ್ಲ ಬರೀ ಫರಕ್ ಉಂಟು ನೆಟ್ಟದಲ್ಲ ತೂದು ವಿಷಯ ಇದಮಟ ಬೈದಿಚ್ಚಿ ಅಫಿಷಿಯಲ್ ಆದ ಅತ್ತ ಇರಗಿಲ್ಲ ತೂತಿನ ಮೆಟ್ಟ ಇಜ್ಜಿ ಕೋರಿದ ಕಟ್ಟ ನಿಷೇಧ ಅಂಟುಲೆ ಕಾರಣ ದೂದು ನಿಷೇಧ ಆತನ ದೂದು ಅನ್ನಲ್ಲ ಅವು ಐಟ್ ಅನ್ನಲ್ಲ ಹೆಚ್ಚಿನ ಕೇಳಿ ದೇವಣ್ಣ ಲಕ್ಷ ಗಟ್ಟಲದ ವಿಷಯ ಬರ್ಕೊಂಡು ಪ್ರಸ್ತಾವ ಬರ್ಕೊಂಡು ನೆಟ್ಟದಲ್ಲ ಇದಾಯ್ಡೋಲ್ಲ ಮೀನ ನಾ ಆಗಲ್ಲ ಪ್ರೇಕ್ಷಕರ ವರ್ಗದಲ್ಲ ಒಂದು ಎಲ್ಲೇ ಲೆವೆಲ್ ಉಪ್ಪು ಬೇವಣ್ಣ ₹5 ಅಣ್ಣ ಎಲ್ಲಂಜಿ ಕಂಬುಲು ಹೋಗುದಲ್ಲ ಮಲ್ಲ ಮೀಡಿಯಾದಕಲು ರೆಕಾರ್ಡ್ ಮಲ್ಲ ಬಿನ್ನೆರಕಲು ಬರ್ನ ಅಂದಾಜ ನರಿಂಗನಗ ಮುಖ್ಯಮಂತ್ರಿ ಮುಖ್ಯಮಂತ್ರಿ ದಾಲಜ್ಜಿ ಎಂಕುಲು ಒಂಜಿ ಸುಬ್ರಹ್ಮಣ್ಯ ಸ್ವಾಮಿ ಅವರೇ ಪಂತ ಆರು ಊರು ಕುಡ್ಲ ಬರ್ಕೊಂಡು ಪ್ರೋಗ್ರಾಮ್ ಉಂಡು ಶಾಸಕರು ಗೌರವಾಧ್ಯಕ್ಷರು MP ಬರ್ಪೇರು ಆತೆ ಐದು ಬಕ್ಕ ಚಿತ್ರನಟ ಕೆಲವು ಜನ ಪಂತನು ಅವಳು 2 ಜನ ಬರ್ಪಿನೇಟ್ ಉಳ್ಳೇರು ಅವು ಕನ್ಫರ್ಮ್ ಆತು ಜವಪಣ್ಣ ಬತ್ತಿ ಬಕ್ಕ ಮಾಡಲ್ಲ ಮಲ್ಲ ವಿಶೇಷ ಗಣ್ಯರಾಗ್ತದೆ ಈ ಸರದ ಇಟ್ಟಿಚ್ಚಿ ಇದು ಸರ್ಕಾರದ ಅನುದಾನ ಬರ್ಪುಣೆ ಅಥವಾ ಪುದರ್ಗೆ ಮಾತ್ರ ಸರ್ಕಾರದ ಅನುದಾನ 2 ವರ್ಷ ಬೈದು ಈ ವರ್ಷ ಕೊರಪೆ ಪಡೋದಿಲ್ಲ ಇಂಗ್ಲೀಷ್ ಕೊರಪೆ ಪಡೋದಿಲ್ಲ ಅವು ಮೋಸ್ಟ್ಲಿ ಅವು ಅಕ್ಟೋಬರ್ ಕಮಲ ದುಂಬು ಬೈದು ಕಾರ್ಪೊರೇಷನ್ದಾಗಲ್ಲ 2 ಲಕ್ಷ ಉಂಡು ಪಂತೇರು ಅವು ಅನ್ನ ಮೋಸ್ಟ್ಲಿ ಎಲ್ಲ ಕೊರಪೆ ಸುದ್ದಿ ಉಂಡು ಕಂಬಳದೋಲೆ ಕೊರಪ ಅಂದು ಗುಡ್ಲದ ಮಂಗಳೂರು ಸಿಟಿದಾಗಲೇ ಮಾತ್ರ 5 ಲಕ್ಷ ಕಂಬಳದ ಈ ಸಾರಿ ಸ್ಯಾಂಕ್ಷನ್ ಆತನು ಸುದ್ದಿ ಉಂಡು ಸರ್ಕಾರ ಲೆವೆಲ್ ಬಂದಾಗ ಮೋಸ್ಟ್ಲಿ ಬರೋ ಈ ಸರ್ದ ಬರು ಹೋಯ್ ಸರ್ದ ಬೈದು 5 ವರ್ಷ ಬೈದು ಅಂಚನೆ ಒಂಜಿ ಕಂಬಳ ಅಲ್ಬಿಟ್ಟು ಅಂದಾಜು ಒಂಜಿ ಏತು ಖರ್ಚಾಪು ಸಾಧಾರಣ ಅವು ಅಗಲ ಮಿತ್ತದು ಮಲ್ಲ ಕಂಬಳಕ್ಕೆ ಜಾಸ್ತಿ ಖರ್ಚಾಪುಂಡು ಸೂಕ್ಷ್ಮ ಮಂತನಲ್ಲ ಒಂಜಿ ಕಮ್ಮಿ ನಾನು 40 ಲಕ್ಷ 5 ಲಕ್ಷ ಖರ್ಚು ಬೋಡು ದೇವಣ್ಣ 10 ಲಕ್ಷದ ಬಂಗಾರದ ಬಂದಿರುತ್ತೆ ಎರಗಾಂಡ ಅವರಿಗೆ ಪ್ರೈಸ್ 100% ಆದ ಪ್ರೈಸ್ ಕೊರಡೆ ಬೊಕ್ಕ ಬೇತೆ ಖರ್ಚು ಈತ ಇರ್ನ ಲೈಟಿಂಗ್ ಆವಡು ದೊಂಪ ಆವಡು ಬೊಕ್ಕ ಬೇತೆ ಪ್ರಚಾರದ ಈತ ನೆತ್ತ
ಬೇರೆ ಅವು ಒಂದು ಸಾಧಾರಣ ಒಂಜಿ ಶಾಮ್ಯಾನ ಉದ್ಯೋಗ ಶಾಮ್ಯಾನ ಬಾಡು ಎರ್ಲೇನು ಕಂತಿನ ಕಲೆಗಿದ ಅದನ್ನೆಲ್ಲ ಪೋಪಿನ ವರ್ಪಣ ಆಗಲೇ ಗೌರವ ಮಾತ್ರ ಗೌರವ ಬೆಂಗಳೂರು ಕಂಬಳ ಪೋಯಿನ ಇಟ್ಟ 50,000 ರೂಪಾಯಿ ಒಂದು 70 ಕೊಡ್ತೀರಾ ಬೆಂಗಳೂರು ಕಂಬಳ ಐದು ಪಕ್ಕ ಈ ಕಂಬಳದ ನಮ್ಮ ಒಂದು ಬಂಡ ಕೊರಪಿನ ಮಾತ್ರ ಒಂದು ಮರ್ಯಾದೆ ಕೊರಪಿನ ಉಡ್ಲ ಅಗಲೇದಲ್ಲ ನಮ್ಮ ಕಂಬಳದ ಐಟಿ ಕುಡ್ಲದ ಕಂಬಳದ ಐಟಿ ಹೋಯ್ತಲ್ಲ ದುಡ್ಡು ಒಣಸ್ತ ವ್ಯವಸ್ಥೆ ಉಂಡೆ ಒಣಸ್ತ ವ್ಯವಸ್ಥೆ ಕೆಲವು ಕೊಟ್ಟು ಕೆಲವು ಕೊಟ್ಟು ಮೂಡುಬಿದ್ರದ ಕಂಬಳದ ಒಣಸ್ತ ವ್ಯವಸ್ಥೆ ಇರ್ತದೆ ಪೂರ ಇರಲಿಲ್ಲ ಪರಿಚಾರ ಕುಡುಬ ಸಲ ಹೊಡೋದು ಮಂಪೇರು ಕಂಬಳದ ಮನಸ್ಸು ಕುಡುಬ ಸಲ ಕಮಿಟಿ ತಗೊಳ್ಳಿ ಎಂಕಲ್ಲ ಇಟ್ಟಿಂಜಿ ವ್ಯವಸ್ಥೆ ಕುಡುಬದ ಸಂಪ್ರದಾಯ ಕುಡುಬ ಸಲ ಇದ ಎರಲೇನು ಪಿದಾಡ್ ಪಡುಂದಂಡ ಯಜಮಾನನ ಅಪ್ಪೆ ಇಜಿನ ತಂಗಡಿ ಒಂಜಿ ಲೋಟೆ ಪೇರು ಕುರಿತು ಎರಲೇನು ಜಪುಡವನಂಚಿನ ಒಂಜಿ ಕ್ರಮ ಅನಾದಿ ಕಾಲೋಡು ಇತ್ತಿನಂಚಿನ ಇದು ಕೆಲವು ಕಂಬಳ ಎಂಗಲ್ ಪಂಡ ಮೆಂಬಂಟು ಕೊರ್ಪೇರು ಪರ್ಮನೆಂಟ್ ಮಾಡಿ ಮುಖ್ಯಮಂತ್ರಿ ಬತ್ತಿನ ಕಂಬಳಾಡು ಪ್ರತಿ ಇರುತ್ತ ಒಳ್ಳಿದ ಕಾಯಿನ್ ಕೊಡ್ತಾರೆ ಪೂರ ಪ್ರತಿ ಊರೆಲ್ಲ ಎಂಗಲ್ಲ ಇಟ್ಟು ಬಂಡದ ಮರ್ಯಾದಿಲ್ಲ ಮಾನದೀಗ ಈ ಸರಿ ಬಹುಶಃ ಮೂಲ ಒಂಜಿ ಕಂಬಳ ಉಂಟದೆ ಶಿವಮೊಗ್ಗಡ್ಲ ಶಿವಮೊಗ್ಗ ಕಂಬಳ ಬಸತ್ತು ಪೈರಸ ಬೆಂಗಳೂರು ಸುರುವಾಂಡಿ ಕಂಬಳಲು ಇತ್ತೆ ಪಿದೈ ಪೋಪಿನ ಚಿತ್ರ ಬೆಂಗಳೂರು ಈ ಸರಿ ಅಲ್ಪ ಅಂತ ಜಾಗದ ಸಮಸ್ಯೆ ಉಂಟು ಅಂಚಾದ ಕಂಬಳ ಅವಲ ಆಪುಜಿ ನಮ್ಮ ಇತ್ತೆ ಏರ್ಲೈನ್ ಬಗ್ಗೆ ಏರ್ಲೈನ್ ಗಿಡ ಪುನಃ ಹಾಕಲ್ಲ ಐಟ್ಲ ಒಂಜಾತು ವ್ಯತ್ಯಾಸ ಸರಿ ಮಲ್ದನದು ಈತೆ ಏರ್ಲೈನ್ ಗಿಡ ಬಿಡ್ದೆ ಅವನಿಗೆ ಕೆಲವು ಸಾರಿ ಅಕಲೇರ್ದ ಹತ್ರ ತಡಾತಿನಲ್ಲ ಉಂಟು ಅವು ಗಿಡ ಪುನಃ ಒಂಜಿ ಇದೆ ಬನ್ನಿ ಒಂಜಿ ಟಾಪ್ ಗಿಡ ಒಂಜಿ 10-15 ದಿನ ಅಗಲೇ ಪೂರ ಎಲ್ಲ ಬೋಡು ಇನ್ನಿತ ಕಂಬಳಾಡು ಇಂಥ ಕಂಬಳಾಡು ಇನ್ನಿತ ಇನ್ನು ಮುಕ್ತಾಯನ ಕಂಬಳಾಡು ಶ್ರೀನಿವಾಸ ಗೌಡ್ರ ಮೂಜಿ ಇರಲಿ ಹೆಂಗೆ ಇಡ್ತೇವೆ ರೆಡ್ ಇಟ್ಟು ಪ್ರಥಮ ಪ್ರೈಸ್ ಸಿಕ್ಕಿದ್ರೆ ಒಂದು ಸೆಕೆಂಡ್ ಅಂಚಪ್ಪನಗ 6 ಮುಜಿಲ ಫೈನಲ್ ಬತ್ತಪ್ಪನಗ ನಮ್ಮ ಒಂಜಿ ಅರೆಗೊಂಜಿ ಅವಕಾಶ ಒಂದು ಟೈಮ್ ಕೊಡು ಎಕಡೆ ಒಂಜಿ ಏರು ಒಂಜಿ ಸಮಸಮಾನ ಒಂಜಿ ವೇಳೆ ಅಂಚನೆ ಸಮಸಮಾನಲ್ಲ ನಮ್ಮ ಆಗಲಿಗೆ ದಾಲಾಂ ಪ್ರಾಪ್ ಯಾರೇನು ಬಿಡ್ಲೆ ಬೇತೆಲೆ ಬಿಡ್ಲೆ ಆಪುಜಿ ಅದಕ್ಕೋಸ್ಕರ ಅಂಚೆ ಇದು ಓಟಗಾರರು ಜಾಸ್ತಿ ನನ್ನ ಬರೋಡು ಹೊಸತ್ತು ನಮ್ಮ ಕಡಮನೆಯಲ್ಲಿ ಕಮಿಟಿ ಬಂತೊಂದಿಲ್ಲ ಓಟಗಾರರ ಶಾರ್ಟೇಜ್ ಉಂಡಿತ್ತು ಆಲ್ರೆಡಿ ಯಾಕಂದ್ರೆ ಎಡ್ಡ ಓಟ ಪೂರೈತೆ ಯಾನ್ ಏರ್ಗೊಟ್ಟಲ್ಲ ಒಂದು ಎಡ್ಡ ಓಟಗಾರ ಪ್ರಯತ್ನ ಮುಲ್ಪ ಮಲ್ತಿತ್ತೇವೆ ನಮ್ಮ ಕಡಂಬೇರ್ ನಮ್ಮ ತಾಲಿ ಮಂತೆ ಐಟ್ ಅವೇ ನಲ್ಲ ಓಟಗಾರ ಜಾಸ್ತಿ ಬೋಡಿ ಏತಿ ಏರು ಉಂಡು ಆತಿ ಗಿಡಪನಕಲೆ ನಂಚಿನ ಈ ಉರಾಬಡನು ಮಲ್ಪ ನಂಚಿತ್ತಿನ ತರಬೇತಿ ಬೇತ ಎರ್ಲೇನು ವಾರಿ ತೀರು ತಾಂಕೊಡು ಒಂದೇನು ಪೂರ ತರಬೇತಿ ಕೊರನ ಕೆಲಸ ನಂಚಾದ್ರೆ ಒಂಜಾತು ಜನಕ್ಕೂ ಬತ್ತೇರು ಜವಣೆ ಬಹುಶಃ ನನ್ನಲಾತ್ ಬರ್ನ ಅಗತ್ಯ ಉಂಟು ಬತ್ತೆರಡು ಅವಕಾಶ ಉಂಡ ಕಡಿಮೆ ರಡ್ಡ ರೈತದ ಅಭಿಪ್ರಾಯ ಉಂಟು ಬರ್ಪೇರ ಸುದ್ದಿ ಉಂಟು ತುಕ ಮತ್ತೆ ಪೊಂಜೋನಗಳು ತುಂಬ ಪಂಡೆ ಕಂಬಳ ತೋರೆ ಬಲ್ಲಿ ನೀರು ಪಣ್ಲಕ್ಕನೆ ಇಂದು ಅನಿತ ನಮ್ಮ ಸಂಘಟಕರೇ ಒಂಜಿ ಪಂಜೋ ಕಂಬಳ ಮಂತೊಂದಿಲ್ಲ ಇನ್ನಿಗಳದ ಕಂಬಳದ ಮಹಿಳೆ ಎಲ್ಲ ಬಳ್ಕೊಂಜೆ ಬಳಕೊಂಜೆ ಕಂಬಳ ಕಿನ್ನಿಗಳದ ಬಳಕೊಂಜೆ ಕಂಬಳ ಮಲ್ಲಿಕ ಅವು ಎಡ್ಡೆ ಎಡ್ಡೆ ಅದಾತ ಒಂದು ಗಿಡಪರೆಗೆ ಪೊಂಜೆಗೆ ಅವಕಾಶ ಉಂಡ ಆಯ್ತು ಬಗ್ಗೆ ಮಾಹಿತಿ ಇಜ್ಜಿ ಅವಕಾಶ ಉಪ್ಪರಲ್ಲ ಅದೇ ಗಿಡತಿದ್ದಿನ ಉಂಡು ಕಾರಣ ಎಂಚಿನ ಅಂದಾಗ ಅಕಲಿಗೆ ಅದು ಫಿಸಿಕಲ್ ಸ್ಟ್ರೆಂತ್ ಕೆಸರು ಬಲಿಪರೆ ಸಾಧ್ಯ ಉಂಡ ಕಷ್ಟ ಅಂತ ಕಷ್ಟವೇ ಫ್ಯೂಚರ್ ಬರುವೆ ನಾನು ಐತೆ ಸ್ಪೋರ್ಟ್ಸ್ ಮ್ಯಾನ್ ಎಲ್ಲ ಜೋಕ್ಲು ಪುರ ಕೆಲ ಬಲ್ತೊಂದಿಲ್ಲ ಅಂಚೆದ ಮನ ಚಾನ್ಸಸ್ಸು ಅವಕಾಶ ಕೋರ್ಡು ಪತ್ತೆರಡ ಇತ್ತ ಕಂಬಳದ ಅಲ್ಪ ಈ ಗಂತಡು ಪೊರ್ತು ಜಾಸ್ತಿ ಕಲೆಪೇರು ತಿರ್ಗಾವೇರೆ ಐಕೆ ಬರೋ ವ್ಯವಸ್ಥೆ ಐಕ್ ಒಂಜಿ ಸರಿಯಾದಿತ್ತಿನ ಬೇಗ ಬುಡುಪು ಲೆಕ್ಕ ಈರು ಕಂಬಳನು ಒಂಜಿ ಸಮಯ 24 ಗಂಟೆ 22 ಗಂಟೆ ಹಿಡಿದು ಕಡಿಮೆ ಹೊರಪಡುಂದಾಂಡ ಗಂತಡು ಸರಿಯಾದ ಎರಲೇನು ಬುಡುಪುನಂಚಿನ ಒಂಜಿ 10 ಸಾರಿ ತಿರ್ಗಾವೇರು ಈ ಸಾರಿ ಪೋಯ್ ಸಾರಿ ಒಂಜಿ ಆಯ್ತು ಒಂದು ಗೇಟ್ ಮನ್ಪುನ ಪ್ರಯತ್ನ ಮಂತೇರು ಆಯ್ತು ಸಕ್ಸಸ್ ಈ ಸಾರಿ ಟೈಮಿಂಗ್ ದೀತೇರು ಒಂಜಿ ಎರುಕು ಈತ ಒಂಜಿ ಬಟನ್ ಒತ್ತದು ಟೈಮ್ ದೀತೆ ಆತ ಟೈಮ್ ಬದಲೇ ಆವೋಡದು ಅವು ಪೂರ ಕರೆಕ್ಟ್ ಅವು ಪೂರ ಇದನ್ನ ಕ್ವಾರ್ಟರ್ ಫೈನಲ್ ಮಟ್ಟ ಪೂರ ಸಮ ಆಪುಂಡು ಐದು ಪಕ್ಕದನೇ ಸಮಸ್ಯೆ ಮಲ್ಲ ಇರ್ತಕ್ಕಲ್ಲ ಸಮಸ್ಯೆ ಅವನು ಅಗುಲು ಐನಾತ್ ಫೈನಲ್ಗೆ ಬಂದಾಗ ಒಂದು ಟೈಮ್ ಕೇಳೋರು ಅವು ನಲ್ಲ ಒಂತೆ ಫಾಸ್ಟ್ ಮಂತ್ರ ಅವು ಯಜಮಾನ್ದಾಗಲ್ಲ ಕೈಟುಂಡವು ಇತ್ತೆ ಕುದುರೆ ರೇಸ್ ಇತ್ತು ಲೆಕ್ಕನೆ ಗೇಟ್ ಮಲ್ತಾರಪ್ಪ ಓಪನ್ ಅಪ್ ಲೆಕ್ಕದಲ್ಲ ಐಕ್ಲ ಪೊಯ್ಸರ್ ಪ್ರಯತ್ನ ಮಂತೇರು ಅವು ಆಯ್ತು ದಾದನ ಒಂಜಿ ಸಮಸ್ಯೆ ಆಂಡೆ ಐಕಲ ಕಂಬಳ ಪೊಯ್ಸರ್ ಗೇಟ್ ಪುರ ಪಾರ್ದು ಕಂತೇರು ಅವು ಸಕ್ಸಸ್ ಆಂಡ್ ಎಡ್ಡೆ ಬೇಗ ಕಂಬಳ ಮುಗಿಡು ನಿರ್ಮಲ್ಯಾಗ ನನ್ನ ಬಹುಶಃ ನುಬ್ಬಗ ಪಣ್ಣುಲ್ಲ ಗಿಡ ಪರ್ಲ ಯಾವದ ಅಧಿಕೃತವಾದ ಗಿಡತಿದ್ದಿನ ಈ ಪ್ರಶ್ನೆ ಜನಾಭಿಪ್ರಾಯದೇನು
ಕಂಬಳದ ಕಳ್ಳ ದೇನಿ ಆತೆ ಕರೆಕ್ಟ್ ಜಪ್ಪನ ನಮ್ಮ ತೂಪ ಏಪ ಕಂಬಳ ತೂವರೆ ಬರ್ಲಿತ್ತಿನಗಳು ತೂವರೆ ಶುರು ಮಾಡ್ತೇನೆ ಇತ ಒಂಜಿ ಪೊಂಡು ಬಾಲೆ ಹೊರ್ತಿ ಭಾರಿ ಆಸಕ್ತಿ ಗಿಡಪ್ಪ ಬರಡು ಬರಡು ಅಲ್ಲಿ ಗಿಡಪ ಅಗಲ ನೀರು ಉಂಡು ಅವ್ರ ಗಿಡಪ ಪಣನಲ್ಲ ಸಂತೋಷ ಚೈತ್ರ ಆಂಡ ಅಪ್ಪ ಕುಡಿನ ಸಮಸ್ಯೆ ಬರು ಆಣಲ್ಲ ಪಣ್ಣಲ್ಲ ಒಟ್ಟು ಗಿಡ ಪ್ರಾಪಣ ಒಂಜ ರಡ್ಡು ಗಡಿ ಇಟ್ಲ ಪಣ್ಣಲ್ಲಿ ಬರೋ ಅನಿವಾರ್ಯ ಆಗಲೇ ಬಿಡ್ತೀನಿ ಈರು ಬಿಡ್ಪೆ ಬಂಡ ಅವು ಆಗಲ್ಲ ಆಮೇಲೆ ಅವು ಇದಕ್ಕೆ ಅವು ಸಾಂಪ್ರದಾಯಿಕ ಕಂಬಳದ ಗೊತ್ತಿಸಿ ನಮ್ಮ ಆಧುನಿಕ ಕಂಬಳ ಅವಕಾಶ ಕೊಡೋಣ ತೂಕ ತೂಕ ಕಾಲನೆ ಸಂತೋಷ ಮುಗಿಬನ ಚಿತ್ರಣ ಪಡ್ತವೆ ಅಕ್ಕಿ ಹಿಡ್ದಾದ ಬರೋಣ ಇಲ್ಲಿ ಕಂಬಳ ಅವೇ ಕಂಬಳ ಒರಿಯೋಡಂದಾಂಡ ಅವೇ ಕೆಲವು ಎಲ್ಲೆಲ್ಲ ಸಮಸ್ಯೆలు ಇಲ್ಲ ಆಂಡಲ ಇತ್ತಿನ ಕಂಬಳನ್ನೇ ಒರಿಪೋನ ಬಾರಿ ಮಲ್ಲ ಪರಿಸ್ಥಿತಿ ಇತ್ತೆ ಬಂದರೆ ಕೆಲವು ಜನ ಅವು ಮುಗಿ ಬಂದ ಆತನ ಮುಲ್ ಬಂದ ಅಂದ್ ಕರೆಕ್ಟ್ ಆಂಡ ಜನಕ್ಕಳು ಐಕೊಂತ ಸಹಕಾರ ಕೊರಡು ದೇಪಂಡ ನನ್ನಲ್ಲ ಪಂಡ ಇತ್ತಲ್ಲಿ ಜಾಗದ ಸಮಸ್ಯೆ ಪೂರ ಕೊಡ್ಲ ಉಂಡು ನಾನೊಂದು ನಮ್ಮ ಆಶ್ರಯ ಪಡಕ ನಾನೊಂದು 25 ವರ್ಷ 5 ವರ್ಷ ನೆಕ್ಸ್ಟ್ ಜನರೇಷನ್ ಕಂಬಳ ಒರಿಂಡೆ ಸಂತೋಷ ಐಕ್ ಪೂರಗಲ ಯಾವ ಪ್ರಯತ್ನ ಮಾಡ್ಬೋಡು ಹೊಸದು ಎನ್ನು ಗಮನೇರು ಬರೋಡು ಏರು ಕಟ್ಟಣಗಳು ಹೊಸ ಬೇರೆ ಬರೋಡು ಕಂಬಳ ಖಂಡಿತ ಬದಲ ಉಂತಾರೆ ಬಲ್ಲಿ ರೀತಿ ಇರ್ತುಂಡ ಭಾರಿ ಅಗತ್ಯ ಉಂಟು ಕಂಬಳ ಡಾಕ್ಟರ್ ಅದಾವೆ ಇದು ಕಂಬಳ ಕರೆನೇ ಹಿಡ್ಬೇಕು ಸಾಂಪ್ರದಾಯ ಕಂಬಳು ಪೂಕರ ವೈಪನಂಚಿನ ಒಂದು ಕ್ರಮ ಉಂಟು ಇತ್ತ ಬಡಕಾಯಿ ಬಂದಾಗ ಗುರ್ಜಿ ಪಾಡಿದ್ರು ಪೂಕರ ವೈಪೂಜಾರಿ ಮಂಜೊಟ್ಟಿಡೆ ಗುರ್ಜಿ ಪಾಡ್ದು ನಮ್ಮ ಮೂಲ ರಥೋತ್ಸವದ ಬದಲು ಇಂಚ ಕುಡ್ಲಡೆ ತೂದಿಪ್ಪರೆ ಗುರ್ಜಿ ಪಾಡ್ನಂಚಿನ ಅಂಚೆ ಪೂಕರೆಗೆಲ್ಲ ಗುರ್ಜಿ ಪಾಡ್ನಾಕಿನ ಐಟ್ 5 ಅಂತಸ್ತು 7 ಅಂತಸ್ತು 1 ಅಂತಸ್ತು 11 ಅಂತಸ್ತು ಒಂದು ಪಾಡ್ದು ಬಂಡಿಡ್ ಪೂಕರೇನು ಒಯ್ತಂಗೊಪ್ಪನಂಚಿನ ಕ್ರಮ ಉಂಟು ಅವು ಮಾತ ಪ್ರಾಯಶಃ ಒಲ್ಪಾಣ್ಲ ಐತ ಒಂಜಿ ಡೆಮಾನ್ಸ್ಟ್ರೇಷನ್ ಅಂಚಿನ ನಡತೊಂದು ಇತ್ತಂಡ ಈ ಕಂಬಳದ ಪಿರವದ ಇತಿಹಾಸ ಬೊಕ ರೀತಿ ರಿವಾಜುಲು ನನ್ನ ಬರ್ಪುಣಂಚಿನ ಜವಣೆರೆಗೆ ಒಂಜಿ ರೀತಿಯ ಪ್ರೇರಣೆ ಎಲ್ಲ ಕೊರೋಡು ಖಂಡಿತ ಒಂದೇನು ಒರಿಪ್ಪೋಡು ಬರ್ಪುಣಂಚಿನ ಈಗ ದೈವಾರಾಧನೆ ಆವಡು ಯಕ್ಷಗಾನ ಆವಡು ಕಂಬಳ ಆವಡು ಈ ತುಳುನಾಡದ ಮಣ್ಣ ಮೂಲದ ಒಂಜಿ ಕ್ರೀಡೆಲು ಆಚರಣೆಲು ನನ್ನ ಮಿತ್ತುಗಳ ಒರಿಯೋಡಿಂದ ಅಂಡ ನಮ್ಮ ಮಾತೆರ್ಲ ಐಕ್ ಪ್ರಯತ್ನ ಮಲ್ಪಡು ಪಂಪನು ನಮ್ಮ ಈ ಪೊರ್ತದ ಅಂಗಲ ಖಂಡಿತ ಮುಗಿಬಿನ ಕಂಬಳ ಒರಿಯೋಡು ನಮ್ಮಲ್ಲ ಆಶಯ ಕಂಬುಲ ನನ್ನ ದುಂಬುಲ ಓರಿಯೋಡು ಬನ್ನ ಪಾತೆರನ್ನು ಪನಂದು ತೂಯಿನ ಲೆಪ್ಪುಕರ ನಿಕಲಿಗೆ ಸೊಲ್ಮೆನ್ ಪನಂದು ಈ ಪಟ್ಟಂಗದ ಕಟ್ಟಿಡು ಕುಲ್ದು ಬೋಡ್ತಿನಾಥ ಮಾಹಿತಿಯನ್ನು ಕೊರನ್ ಚಿತ್ರಣ ಡಾಕ್ಟರ್ ಭಯನ್ ಶೆಟ್ರಗಲ ಅಂಚನೆ ಶ್ರೀ ಬಿ ಸಖಿನ್ ಶೆಟ್ರಗಲ ನಿಕಲ ಮಾತಿರ ಬರವಾದ ಉಡಲಗಂತದ ಸೊಲ್ಲ ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.